ಬರದೆ ಬರದೆ ಯಾವ ಏ ಗಾಯ್ ಸೋಲರ್ ಬಲೆ ಬಲೆ ಪಾತಿರ್ಗಾ ಸರ್ಪ್ರೈಸ್ ಇನ್ ಲೈವ್ ಪನಂದಿನ ಬರ್ಬೇಕು ನಮಗೆ ಪನಂದೆ ಓಡು ಜನ ಪಂದ ಜನ ಅವರೇ ಬಲ್ಲೆ ಮಗ ಗೊತ್ತಾಂಡೆ ಪನಂದ ಜನ ಓಡು നമ്മുടെ തോജു ചെറിയല്ല ഞാൻ പബ്ലിക് ദീത്ത മാരെ അത് ഞാൻ പബ്ലിക് ദീത്താന്ന് ಯಾ ಮೂಲೆ ಹಾಯ್ ಹಾಯ್ ಅವತ್ತೀರಿ ಜೀವಿತ ಬಿರುವಾಸ್ ತುಳು ಟಾಕ್ಸ್ ನಮಸ್ಕಾರ ಓಲಿ ತೂವರೆಜ್ಜರ್ ಮಾರೀರಿ ಫುಲ್ಲು ಹೋಸ್ಟಿಂಗ್ ಬಿಸಿಯ ಹೂ ಬ್ಯಾಂಕ್ ಇರ್ ನಮ್ಮಲ್ಲೇ ಡ್ಯಾನ್ಸಿಂಗ್ ಸ್ಟಾರ್ಸ್ ಹಾಯ್ ಹಾಯ್ ನಿಶ್ಮಿತಾ ಅಮೀನ್ ಹಾಯ್ ಅಣ್ಣ ಹಾಯ್ ಸಿಸ್ ನಿಶಾ ಜೋಸ್ನ ಹಾಯ್ ವಾ ತಮಿಳ್ನಾಡು ದಾನಿ ಎಪ್ಪ ಬರ್ರೆ ತಮಿಳ್ನಾಡು ಹಿಡ್ದು ಹಾಂ ಅಂದ ರಕ್ಷಾ ಶೆಟ್ಟಿ ಹೇ ಅಣ್ಣ ಹಾಯ್ ಸಿಸ್ ಹಾಯ್ ಮಾನಿ ಹಾಯ್ ಆರು ಆಯು ಹಾಯ್ ಸಿ ಆಯು ಆ್ಯಂಡ್ ಆರು they are doing something which I really have no idea. So here you can see Mrs. Apoorva is harvesting some what do you call this one? Hey, what do you call this one? Yeah, this is gonde putta gida. So yeah, lots hard work is going on. So as you can see, Apoorva's mentor ಯಾವ ನಿಗಲ್ಲ ಏನು ಓಲ್ ಬಿಡಿಯೇ ರಕ್ಷಾ ಶೆಟ್ಟಿ ದಾನಿ ಅಣ್ಣಲ್ಲ ಇವಾ ಬರ್ಬಜಿ ಬಾಯ್ ಟಾಟಾ ಇಜ್ಜೆ ಸರ್ಪ್ರೈಸ್ ಕೊರ್ನಿ ಯಾನ್ ಮಸ್ತ್ ನಾಡದ ಲಾಗ್ ಬಿಡಂದೆ ಐಕ್ ನಿಶ್ಮಿತಾ ಅಮೀನ್ ಹಾಯ್ ಅಣ್ಣ ಹಾಯ್ ಪಂಡೆನ ಹಾಯ್ ಪಂಡೆನ ಇದಕ್ಕೆ ಸೀಮಾ ಹಾಯ್ ರಕ್ಷಿತಾ ಹಾಯ್ ಸ್ವೀಟ್ ಕಪಲ್ಸ್ ಹಾಯ್ ರಕ್ಷಿತಾ ಸೀಸನ್ ಅತ್ತೆ ಅಣ್ಣ ಅಂಚ ಬಿಸಿ ಅಲ್ಲೇ ಹೆಂಗಲ್ಲ ಮೇಡಮ್ ಬಿಸಿ ಮೇಡಮ್ ಮಲ್ಲೆ ಅಂಚನೆ ಬಿಸಿ ಪ್ಲೇಯರ್ ಇದು ಅಂಚನೆ ಬಿಸಿ ಪೋಡು ಅಂಚನೆ ಬೇರೆ ದಿಕ್ಕೊಂದೇ ಪಾಡು ಸುಜಾತ ಮುದ್ರಾಡಿ ಹಾಯ್ ಹರ್ಷಿತಾ ಬೀರುವ ಹಾಯ್ ಬ್ರೋ ಎಂಚೊಲ್ಲಾರ ಎಂಗು ಸೂಪರ್ ಇದು ಎಂಚೊಲ್ಲಾರ ಬಾಲೆ ಓಲ್ಲಿರಲ್ಲಿ ಓ ವಾ ಓಲರ್ ಹರ್ಷಿತ ಬಿರುವ ಹಾಯ್ ಬ್ರೋ ಎಂಚೋಲರ್ ಯಾನು ಹುಷಾರಲ್ಲ ಸಿಸ್ ಹೆಂಗೆ ಜ್ವರ ಅಂಚದ ಯಾನು ವೀಡಿಯೋ ಕೂಡ ಪಾಡ್ರೆ ಆತಜಿ ಎರಡು ಮುದ್ದಿ ನೋಡಿಂಚಿ ಸಾರಿ ಐಕ್ ಡ್ಯಾನ್ಸಿಂಗ್ ಸ್ಟಾರ್ಸ್ ಏ ಹೇಳ್ದೇವ್ ಬಾಲೆ ಓಲ್ಲೇರು ಬಾಲೆ ತಜಪಾಯದೆ ಆಲ್ರೆಡಿ ಗಣೇಶ್ ಅಮೀನ್ ದಾನಿ ಬ್ರೋ ಲಾಗ್ ಇಜ್ಜಿ ಅವೇ ಬ್ರೋ ಹೆಂಗೆ ಹುಷಾರಿಜ್ಜಿ ದಾನಿ ಬ್ರೋ ಲಾಗ್ ಇಜ್ಜಿ ಹೆಂಗೆ ಹುಷಾರಿಜ್ಜಿ ಎಂಚ ಹೆಂಗೆ ಜ್ವರ ಬ್ರೋ ಅಂಚದು ಪಾಡ್ರಾತಜಿ ಸಾರಿ ವೀಣಾ ರಾವ್ ಹಾಯ್ ಅಣ್ಣ ಹಲೋ ಅಣ್ಣ ಹಾಯ್ ಸಿಸ್ ಯಾನು ಉಲ್ಲೇ ಊರುಡು ನಿಶಾ ಜೋಸ್ನ ಅಂದ ಯಾನು ಇರೋ ಅವಲಿ ಉಲ್ಲಾರಂದಿನಿ ಪೂಜಾ ಶ್ರೀ ಗೌಡ ಹಾಯ್ ರಕ್ಷಿತ ಸರ್ಪ್ರೈಸ್ ಮಾರ್ರೆ ಬಕ್ಕ ನಮ್ಮಂಚನದಿ ಸ್ಫೂರ್ತಿ ಕೆ ಹಾಯ್ ಬ್ರೋ ಆ್ಯಂಡ್ ಸಿಸ್ ಅಮ್ಮನ ಕೇಂಡೆ ಪಲ್ಲೆ ಅಮ್ಮ ಇದೇನು ಕೇಂಡೆರಗೆ ಸ್ಫೂರ್ತಿ ಗ್ರೀಷ್ಮ ಹೇ ಅಕ್ಕಣ್ಣ ಹಾಯ್ ಗ್ರೀಷ್ಮ ನಿಶಾ ಜೋಸ್ನಾ ಫಂಕ್ಷನ್ ಏ ಮಸ್ತ್ ಓಕೆ ನಿಶ್ಮಿತಾ ಅಮೀನ್ ಅಣ್ಣ ಎಂಕ್ ಜನವರಿ 2ಗೆ ಡೆಲಿವರಿ ಡೇಟ್ ಕೊಡ್ತೀರಣ್ಣ ಈರ್ನ ಅಮ್ಮಡ ಒಂಜಿ ಬ್ಲೆಸ್ ಮಾಡ್ಬಾರೆ ಬನ್ನಿ ಅಣ್ಣ ಎಂಕ್ ಈರ್ನ ಅಮ್ಮ ಮಸ್ತ್ ಇಷ್ಟ ಅಮ್ಮ ಅರೆಗ್ ನಿಶ್ಮಿತಾ ಅಮೀನ್ ಬಂದ್ಬಿನರೆಗ್ ಜನವರಿ 2ಕ್ಕೆ ಡೆಲಿವರಿ ಡೇಟ್ ಕೊಡ್ತೀರ್ಗೆ ದೇವೇರ್ ಪೊರ್ಲುಡೊಂಜಿ ಡೆಲಿವರಿ ಮಲ್ಪಡು ಫಸ್ಟ್ ಬಾಲಣ್ಣ ದುಮ್ಮದ ಬಾಲಣ್ಣಗೆ ಈ ಅವ್ರ ಅನಿಸಿ ಬಾಲೆ ಊಲಪ್ಪಡು ಅವ್ರ ಬಂಡ್ರೆಜ್ಜಿ ಬಾಲೆ ಊಲ ಅಂಡು ದೇವ್ರ ಕೊಟ್ಟು ನಾವು ಅವು ಐಟ್ ಅದ ಇರಗೆ ಆಶೀರ್ವಾದ ಬರ್ಪಿನ ಕಬ್ಬುರಿದೆ ಇದು ನಿಶ್ಮಿತಾ ಅಮ್ಮಿ ನಾವು ಇರ ಫಸ್ಟ್ ಬಾಲೆ ಹೂ ಒಂದು ಪನೋಡಿಗೆ ಯಾರಿಗೆ
ಐಡ್ಬಕ್ಕ ಆಶೀರ್ವಾದ ಬರ್ಪೇರಿಗೆ ಯಾರು ಹೆಂಗೆ ಗೊತ್ತಿದೆ ಯಾಕಂದ್ರೆ ತನುಶ್ರೀ ಹೇ ಅಣ್ಣ ಏಪಲ ನಿಗೆ ಲೈವ್ ಬನ್ನಾಗ ಫ್ರೀ ಅಂದು ಲೈವ್ ತೂಪೆ ಇದೆ ಬಟ್ ಇತ್ತೆ ಡ್ಯೂಟಿ ಡುಲ್ಲೆ ಆಫ್ ಕಟ್ ಆಗ್ಬಿಡು ಲೈವ್ ಹೆಂಗೆ ಫುಲ್ ಲೈವ್ ತುವೇರ ಆಬುಜಾಯ್ ಸಾರಿ ಸೀಸ್ ಯಾನಿ ಇಂಚನೆ ಪನ ಲಾಗ್ ಪಾಡ್ದೆ ಸೊ ಅಂಚಪ್ತೀನಿ ಬ್ಯಾಗ್ ಬೈಜ್ಜಿನ್ ಪಂಡ ಮಲ್ಲ ಮೋನ ಚರ್ಬಿದಲ್ಲ ಮಲ್ಲ ಹಾಗೆ ಹಾಗೆ ನಾಯಿದೊಟ್ಟಿಗೆ ಪುನ್ ಕುತ್ಕೊಳ್ಳ ಸುಮ್ಮನೆ ದಾನಿ ಲಾಗ್ ಮಲ್ಪುಜರು ನನ್ನ ಲಾಗ್ ಇಪ್ಪಂದೆ ಬಾರಿ ಬೋರ್ ಆಯು ಆರು ಮಸ್ತ್ ಮಿಸ್ ಮಲ್ತೆ ಅವೇ ಪಂಡೆ ತೇಸಿಸ್ ಎಂಕ್ ಜ್ವರ ಸಾರಿ ಅಂಚ ಹಿಂಗೆ ಲಾಗ್ ಮಲ್ಪರೆ ಅದು ಜಿ ಕ್ಷಮೆಪ್ಪಡು ತನುಶ್ರೀ ನನ್ನ ಇಲ್ಲಾಗ ಬೋನಾಗ ಅರ್ಧ ಲೈವ್ ಆದಿಪ್ಪುಡು ಹೆಂಗೆ ಐರರೆ ಬಿಟ್ಟು ಡ್ಯೂಟಿ ಎಂಡು ಬಕ್ಕ ಇಲ್ಲಾಗ ಬೋದು ತೂಡಾದೆ ಮಲ್ಲೇಜಿ ಬೇಜಾರು ಪಡ್ಚಲ್ಲ ಐದಾರೆ ಹೆಂಗೆ ಕೂಡ ಬರ್ಪೆ ಲೈವ್ ಟೆನ್ಷನ್ ಆಗ್ಬಿಡ್ಚಿ ಇನ್ನಿಂಚಿನ ಬರ್ತೀನಿ ನಾನು ಯಾನ ಪಂತಜಿ ಎರೆಗ್ಲ ಲೈವ್ ಬರ್ಪಿನ ಬರೋದಲ್ಲ ಪಂತಜಾನ ಎರೆಗ್ಲ ಪ್ರದೀಪ್ ಪೂಜಾರಿ ಹಲೋ ಗ್ರೀಷ್ಮ ಲಾಗ್ದಾಯಿ ಇಜ್ಜಿ ಹುಷಾರಿಜ್ಜಿ ಸ್ವಾತಿ ಎನ್ನ ಮೀನ್ ಹಾಯ್ ಅಣ್ಣ ಅಕ್ಕ ಏನು ಚೊಲ್ಲರು ಹೆಂಗೆ ಹುಷಾರಲ್ಲ ಇರೇನು ಚೊಲ್ಲರು ಫಸ್ಟ್ ದ ಬಾಲೆ ಅಣ್ಣ ಹಿಂಗೆ ಓಯ್ ಫಸ್ಟ್ ದ ಬಾಲೆ ಗ್ಯಾರೆಗೆ ಉಂತ್ಲೆ ಉಂತ್ಲೆ ಆಶೀರ್ವಾದ ಅನ್ಪ್ಲೆ ದೇವರಣ್ಣೆ ಓವು ಇಷ್ಟ ಉಂಡಾಗ ಪೊರ್ಲೂಡ ಆಡು ದಾಲಾವಂತ ಅದೇನಾ ಸ್ವಾಮಿ ದೇವರೇ ಅವನು ಸ್ವಾಮಿ ದೇವರ ಅಲ್ಲಚ್ಚಿ ಹೆಂಗೆ ರಾಜ್ಯಂತರ ಆಶೀರ್ವಾದವರೆಗೂ ಒಟ್ಟುಕೊಂಡು ಇಜ್ಜಿ ಪೊರಡ ಮುಂದಲ್ಲ ಮಂಡೆ ಚಾಲ್ ಪಡ್ಚಿ ವರಿಮಾಲ್ ಪಡ್ಚಿ ಆಣ ಇನ್ನ ಬೇಲೆ ನಿಶ್ಮಿತಾ ಪಂಡೆ ಇರ್ತಿ ಅಮ್ಮ ಬ್ಲೆಸ್ ಮಲ್ತೀರು ಅವೇ ಮೋಕ್ಷಿತ್ ಬ್ರೋ ಜಿಮ್ ಪೋಪರ ಇಜ್ಜಿ ಬ್ರೋ ಯಾನ್ ಜಿಮ್ ಪೋವನಿತ್ತೆ ಐತೆ ಪೋವನ್ ಆಂಡ್ 2 ವರ್ಷ ಬತ್ತನು ವಿಸ್ಮಿತಾ ಹಾಯಣ್ಣ ದಾನಿ ಲಾಗ್ ಪಾಡ್ದು ಜಾರು ಹುಷಾರಿಜ್ಜಿ ಅಕ್ಕ ಹುಷಾರಿಜ್ಜಿ ಜ್ವರ ಎಂಕ್ ಮರಣಿಂಚಿ ಪಂಡಿತತೆ ಅನ್ ಮಲ್ಲಿಕಾ ಕೋಟ್ಯಾನ್ ಹಾಯ್ ರಕ್ಷಿತಾ ಶಾಕ್ ಕಾಂಡ್ ಲೈವ್ ಇಡ್ ಬೈದಿನ ಏಪಲ ಸಂಡೇ ಬರ್ಪರತ್ತೆ ಅಂಚ ಯಾನವೇ ಲಾಗ್ ಪಾಡೋನಿತ್ತು ಜತೆ ಸೊ ಅಂಚ ಯಾನು ಶಾಕ್ ಕೊರ್ರೆ ಬತ್ತೀನಿ ಒಂದು ಡೈಲಾಗ್ ಇತ್ತು ತಗೋನು ಶಾಕ್ ಆಯ್ತಾ ಶಾಕ್ ಆಗಲೇಬೇಕು ಇತ್ತು ನಾವು ಒಂದು ಡೈಲಾಗ್ ಏನೇ ಪೋಣು ಹಾಂ ಓಕೆ ಹೋಗ್ಲಿಕ್ಕ ತೋಜ ನೆಂಕುನಟ್ಟೆ ಯಾನ್ ತೋಜ ಅಂದ ಅಲ್ ತೋಜೋಲು ಮಲ್ಲಿಕಾ ಕೋಟ್ಯಾನ್ ಹಾಯ್ ಸಂಡೇ ವಾಪಸ್ ಬರೇ ಲೈವ್ಗೆ ಯಾನಿ ಫ್ರೀ ಓಕೆ ತನುಶ್ರೀ ಬರ್ಪ ಹೆಂಗಲ್ ಸಂಡೇ ಲೈವ್ಗೆ ಶಾಕ್ ಆಂಡ್ ಲೈವ್ ಬೈದಿನಿ ಏಪಲ್ ಸಂಡೇ ಬರ್ಪರದೆ ಅಂಚ ಅಂದಂದು ನಾನು ಶಾಕರಿನ ಬರ್ತೀನಿ ಅಲ್ಲಿ ಗ್ರೀಷ್ಮ ಜೋಕುಲು ಏನ ಮನ್ಪೇರಣ್ಣ ಜೋಕುಲು ಅಲ್ಲಿ ಗೊಬ್ಬಂದುಲ್ಲೇರು ಇರ್ ದಾದೆ ಬ್ರೋ ಲಾಗ್ ಪಾಡ್ಜಾರು ತುಷ್ ಪೂಜಾರಿ ಹೆಂಗೆ ಹುಷಾರಿ ಜಕ್ಕ ಪಂಡತಿ ಆಯ್ನ ಏನು ಪಾತಿರ್ಪ ಅಲ್ಲಿ ಇತ್ತಾಗು ಪಾತಿರ ಮುಟ್ಟಿಜ್ಜರು ಮುಸ್ತಾಂಚು ಹಾಯ್ ನಿಶ್ಮಿತಾ ಮೀನ್ ಥ್ಯಾಂಕ್ಸ್ ಅಣ್ಣ ಮಸ್ತ್ ವೆಲ್ಕಮ್ ಸಿಸ್ ದಾಲ ವರಿ ಮಲ್ಪೊಡ್ಚಿ ದೇವೇರು ಪೊರ್ಲೋಡಿ ಡೆಲಿವರಿ ಮಲ್ಪೇರು ಮಸ್ತ್ ಧೈರ್ಯ ಪಡು ದಾಸ್ ಪೋಳಿ ಹೊಡ್ಚಿದಲ್ಲ ನಮ್ಮ ಯಾ ಪನ್ಪಿ ನಾವು ಆಂಡಲ ಪೋಳಿ ಹಾಕೊಂಡೆ ಕೋಲು ಓ ಹಾಯ್ ಬಲ್ಲೆ ಚೀಯೋ ವೆರಿ ಗುಡ್ ಉಟ್ರಲ್ಲೇವ್ ಅದೇ ನೋ ಆಯ್ತು ಮಾಡಿದ್ದೆ ಅಕ್ಕ ದಾನಿ ಲಾಗ್ಡ್ ಬರ್ಪುಜೇರು ಅಕ್ಕ ಬೈಜೇರು ಲಾಗ್ಡ್ ಬೈದಲ್ಲ ಮರಣಿಲ್ಲ ಯು ಮೀನ್ ಲೈವ್ಡಾ ಓಕೆ ಲೈವ್ ಹೊಡಿತೆ ಬರ್ಪೋಲ ಭಾರಿ ನಮಗ ಬ್ಯಾಂಗ್ಳೂರ್ ದಂಡೆ ಓಲ್ಲೆರು ಬ್ಯಾಂಗ್ಳೂರ್ ದಂಡೆ ಕೋಡೆ ಪೋಯೆ ಬುಲ್ಪೊಡ್ಚೇರ್ಲ ಸಾರಿ ಗಾಯ್ಸ್ ಸುವರ್ಣ ಹಾಯ್ ಹಲೋ ತೆಮ್ಮ ಪಿಂಕಿ ಸುವರ್ಣ ಹಾಯ್ ರಘು ಹಾಯ್ ಜೋಕುಲಿಂಚೊಲ್ಲೇರು ಜೋಕುಲು ಶರ್ಲೇರು
ನಿಕ್ಷಿತ ಮಲ್ಯ ಹಾಯ್ ದೀಪಕ್ ಎನ್ನ ಕೂಲಿಗ್ ಓ ಅಂದ ಇತ್ತೆದನ ಎಕ್ಸ್ ಕೂಲಿಗ ನಿಖಿತ ಮಲ್ಯ ಸಾರಿ ಯಾ ನಿಖಿತನೇ ಮನ್ಯ ಅಂದ ಸಾರಿ ಪ್ರಫುಲ್ಲ ಶೆಟ್ಟಿ ಹಾಯ್ ಅಣ್ಣ ಹಾಯ್ ಸಿಸ್ ಜೀವಿತ ಬಿರ್ವಾಸ್ ತುಳು ಟಾಕ್ಸ್ ವಾವ್ ಕಂಗ್ರಾಟ್ಸ್ ಜೀವಿತ ಬಿರ್ವಾಸ್ ತುಳು ಟಾಕ್ಸ್ ಇರ್ಲೆಕ್ಕೊಡಿ ಎಂಕರೆ ಪಾರ್ಟಿಯಪ್ಪ 5 ವರ್ಷ ಲೆಕ್ಕೊಡು ಉಮೇಶ್ ಕೊಕ್ಕಳ ಹಾಯ್ ಬ್ರೋ ಹಲೋ ಬ್ರೋ ಎಷ್ಟು ತುಳುವಾಗ ಹಾಯ್ ಗಾಯ್ಸ್ ಜೋಕುಲು ಓಲೆರಣ್ಣ ಜೋಕುಲು ತೋಜುವೆರ ಅಲ್ಲಿ ಬಿರವಡು ಓಲೆರ ದೋಲು ಮಲ್ಪಂದುಲೆ ಬಿಡ್ಕು ವಿಚಾರ ಪದಂ ಬೋಂದುಲ್ಲೇರು ಅಲೆ ಗೊತ್ತಿ ನಾಯಿ ಬಣ್ಣಾಡದಲ್ಲಿಗ ನಾಯಿನ್ ಮುಟ್ಟಿಯಾಡ ಪಾಡೈತೆ ಬಿಟ್ಟು ಜೋಕುಲಾಣತ ರಕ್ಷಿತ ಶ್ರವಣ್ ರಾಕ್ ಪೀಪಲ್ ಶಾಕ್ ಸುಜ್ಜೋ ಸಂಗೀತ ಹಾಯ್ ಗಾಯ್ಸ್ ಯಾನ್ ಇರು ಓಲರ್ ಅಂತೂ ಅಂತೆ ನಾನಿ ಬೇಜಾರ್ನಲ್ಲ ಅಂದೆ ಸುಶ್ ಪೂಜಾರಿ ಇತ್ತೆ ಹುಷಾರಾಯರ ಅಕ್ಕನ ಮಿತ್ತು ಮೋಕೆ ಜಾಸ್ತಿ ಆದ ಪ್ರೇಮ ಜ್ವರನ ಒಬ್ಬ ಅಕ್ಕ ಮಿತ್ತು ಜಾಸ್ತಿ ಆದ ಪ್ರೇಮ ಜ್ವರ ಬತ್ತಲ್ಲ ಮಲ್ಲೇಜಿ ಮಾರ ಅವ್ ಪ್ರೇಮ ತೆಮ್ಮ ಬರ್ರೆ ಅಲ್ಲಿ ಹೆಂಗ ಪ್ರೇಮ ತೆಮ್ಮ ಕಂಟಿನ್ಯೂ ಉಂಡಲ್ಲ ಪೋತುಚಿ ಅದ್ವಿತಿ ಶೆಟ್ಟಿ ಹೇ ಹಾಯ್ ಪಾರ್ಟಿಯನ್ನ ಮದ್ಮೆಗೆ ಬಲೆ ಆನಿ ಪಾರ್ಟಿ ಕೊರಕ ವಾ ಉಂಡಾ ಕೈತಾಳ್ಡು ನಿಕ್ಕಲ್ನ ಇಲ್ಲಿ ಓಲಣ್ಣ ಕರೆಕ್ಟ್ ಪ್ಲೇಸ್ ತಪ್ಪುದಾರು ಸ್ವಾತಿವಿ ಎಂಕಲ್ನ ಕರೆಕ್ಟ್ ಪ್ಲೇಸ್ ತಪ್ಪುದಾರು ಶಿರ್ವ ಮಂಚಕಲ್ ಸಿಸ್ ಶಿರ್ವ ಮಂಚಕಲ್ ಭವಿಷ್ ಬಯಾರ್ ಇನಿ ದಾನೆ ಲೈವ್ ಯಾನ್ ಲಾಗ್ ಪಾಡೊಂದಿ ಜತೆ ಬ್ರೋ ಅಂಚ ಲೈವ್ ಬರ್ಕಂದ್ ನಿಗಲೆ ಪನ್ಕ ಎಂಚೋಲರ್ ತೂಕ ಅಂದ್ ಬತ್ತೀನಿ ಏದೇವ್ ಈ ಮಂಗಟ್ಟ ಅನ್ಬಿಡ್ಚಿ ಗೊತ್ತಾಣ ನಾಯ್ದ ಕೈತಲ್ ಪೋದು ನೆರ್ಪೋಲಂದು ರಪ್ಪ ಡ್ಯಾನ್ಸ್ ಆಪುನ ತಡೆಗೆ ಏದು ಆಯ್ಷಿ ಬಾ ಪದ್ನಾಜಿ ತಿಂಗಳು ನನ್ನಲ್ಲ ವಾ ಒಂದ 14 ತಿಂಗಳು ಒಂಜರ ವರ್ಷ ಮ್ಯಾಕ್ಸಿಮಮ್ ಬನ್ನಾಗ ಏಪ ಊರುಂಡಿಯಾ ಮಾರ್ಚ್ ಜನವರಿ ಫೆಬ್ರವರಿ ಮಾರ್ಚ್ ಏಪ್ರಿಲ್ 2026 ಏಪ್ರಿಲ್ ಅಂದದ ಸ್ವಾತಿವಿ ಸಿದ್ದಕಟ್ಟೆ ಮಂಚಕಲ್ ಅತ್ತಪ್ಪ ಸಿದ್ದಕಟ್ಟೆ ಒಂದು ಉಡುಪಿ ಶಿರುವ ಮಂಚಕಲ್ ಒಂದು ಇದೆ ಉಡುಪಿ ಡಿಸ್ಟ್ರಿಕ್ಟ್ ಕಾಪು ತಾಲೂಕು ಮಂಚಕಲ್ ಎಂಗಲ್ಲ ಸಿಟಿ ಏಯ್ ಬಲ ಬಲ ಪಾಡೈತು ನಾನು ನಿಶಾ ಜೋಸ್ನ ಇಲ್ಲಾಗ ಬರ್ರೆ ಉಂಡಿ ಒಂಜಿ ಇಂಪಾರ್ಟೆಂಟ್ ಬೇಲೆ ಉಂಡು ಬೇಗಡ್ ಬರ್ಪೆ ಮಸ್ತ್ ಬ್ಯುಸಿ ಇಲ್ಲೆ ಓಕೆ ನಿಶಾ ಪೂರ ಇರ್ನ ಡೀಲ್ ಪೂರ ಆದ ಬಲೆ ದಾಯಿನಿ ಲೈವ್ ಬತ್ತೆ ಸರ್ಪ್ರೈಸ್ ಕೊರಿಯರ್ ಎನ್ನ ಮೊಬೈಲ್ ಕಡೆ ನೋಟಿಫಿಕೇಶನ್ ಬೈದಿತ್ತು ನಾಂಡ ಡಾಟಾ ಖಾಲಿ ಆದಿತ್ತು ಸೊ ಐತೆ ಹಸ್ಬೆಂಡ್ ನ ಮೊಬೈಲ್ ವೈಫೈ ಓ ದೇವರ ಈ ಪೊರ್ಜೆ ಒಂಜಿ ಏತ್ತು ಡಾಟಾ ಖಾಲಿ ಬಲ್ಪುಂಡ ದಿನಕ್ಕೂ ಎನ್ನ ಬಾಬು ಆರುನ ವಿಡಿಯೋ ತೂದು ಒಣಸ್ ಮಲ್ಪುಲು ಅಂದ ಐಸವಸ್ ಎಂಕುಲು ಬೇತೆ ಬಾಬು ನಗಲೇನು ತೋಜಪ್ಪವನು ನಮ್ಮ ಬಾಬು ತೋಜಿನ ಬಾಲೆ ಬಲ್ತು ತಿನ್ನೊಂದಿಲ್ಲ ಬಾಬು ನೈಸ್ ಪಾಪ ಈ ರಕ್ಕ ಪನ್ಪಿನ ಕೇನು ಜರದಾನೆ ಕೋಲ್ಡ್ ಮಾತ್ರ ತಿನ್ಪರದಾನೆ ಅಂಚ ಕರೆಕ್ಟ್ ಮಾತ್ರ ಅಂದ ಇಜ್ಜಪ್ಪ ಅಂಚದಲ್ಲ ಇಜ್ಜಿ ಅರೆಗೆ ದೊಂಡೆಡ್ ಜಪ್ಪುನಿ ಕೋಲ್ಡ್ ಅಂಡ ಚಾ ನೀರಿತ್ತಿನ ಐಸ್ ಪಾಡ್ದು ಕೊಡ್ಲೆ ಅನ್ಪೇರ್ ಆಯ್ಷಿ ಏಯ್ ಕಲ್ಲತ್ತು ಮರಿತೆ ಐಸ್ ಬಾಡ್ನು ಓಕೆ ಏಯ್ ಏನೋ ಬಲೇಡೆ ಬಾಕಿಲ್ ಬಾಡು ಬರ್ಪೇರ್ಬೇಕಲ್ಲ ತೊಂಬೋರೆ ದಾನಂಚ ಬುಡಿದಿನ ಪಾತ್ರೆ ಕೇಂಡ ಮಾತ್ರ ಕಣ್ಣನ್ನ ಕುಲಿ ಎಡ್ಡೆಡಿಪ್ಪು ಭಯಂಕರ ಅಂದ ಒಂದು ಪಾತೆರ ಸ್ವಾತಿವಿ ಹೂ ಉಡುಪಿಯ ಭಯಂಕರ ದೂರ ಇರುವಲ್ಪ ಮಸ್ತ್ ದೂರವನ್ನ ಇರುವಲ್ಪ ಮಾರೆ ಒಲ್ಪಲಾರಿ ಪನ್ಪೆ ಅದಾಗ ಬಲೆ BC ರೋಡ್ ಮದ್ಮೆ ಇನ್ವಿಟೇಷನ್ ಕೊರ್ರೆ ಬರ್ಪೆ ಇಲ್ಲ ವಾ ಓಕೆ ಸಿಸ್ ಬಲೆ MC ಬಂತಾರ ಯಾ ಬರ್ಪೆ MC ಬಲ ಅಯ್ಯೋ ದೇವ ಸುಜ್ಜು ಸಂಗೀತ ಅವು ಅಂಚನೆ ತೂನಿತ್ತಿಲಕ್ಕನೆ ಡಾಟಾ ಖಾಲಿ ಆವಣ್ಣು ದಾದ ಮಲ್ಮನ ಮಲ್ಲೆ ಅಂದು 24 ಗಂಟೆ ಫೇಸ್ಬುಕ್ ಎಲ್ಲ ತುಪ್ಪೇರು ಪಕ್ಕ ಡಾಟಾ ಖಾಲಿ ಕೊಲ್ಲುಡ ಇರೇಗ ನೆನಪಿಜತ್ತೆ ದಾಗಿ ಬರ್ಪಿ ನೀ ಬಂದು ಇರ ನೆನಪಿಜ್ಜಿ ಹೆಂಗ ನೆನಪುಂಡು ಮಾರೆ ಅಕ್ಕನ ಇಲ್ಲಿ ಮುಲ್ಪನೆ ಮಂಚಗಳ್ಳಿ ನಿಗ್ಲಿ ಬತ್ತಂಡ ರಡ್ಜಾಂತರ ಇಲ್ಲಿ ತೂಲ್ ಟೆನ್ಷನ್ ಪುಡಿ ಜಾಸ್ತಿ ದೂರ ಇಜ್ಜಿ
ಯಾನ್ ಬಂಟ್ವಾಳ ವಾಮದ ಪದವಿ ಒಬ್ಬ ಬಾರಿ ದೂರಲ್ಲ ಮಾರಿ ಬಿ ಸಿ ರೋಡ್ಗೆ ಎನ್ನಲ 90% ಡಾಟಾ ಮುಗೇಂಡು ಸ್ವಾತಿವಿ ದಾದೇನಿದ್ರು ಡಾಟಾ ಪ್ರಪಂಚ ಕಾಲ ಬಲ್ಲಿ ಮಲ್ಲೇಜಿ ಕಮ್ಮಿ ಉಂಡಿ ಪ್ಯಾಕ್ ಇತ್ತೆ ಇಜ್ಜಿ ಪ್ಯಾಕ್ ಜಾಸ್ತಿ ಆಯ್ತು ಆಕ್ಚುಲಿ ರೇಟ್. ನಮಸ್ಕಾರ ಅಣ್ಣೇರು ಸುದರ್ಶನ್ ಎಂಡಿ ನಮಸ್ಕಾರ ನಮಸ್ಕಾರ ಅಣ್ಣೇರು ಬಕ ಎಂಚೋಲ್ಲರು ಜನ ಕಮ್ಮಿ ಇಲ್ಲತೀನಿ ಶುಕ್ರವಾರ ಯಾನ್ಲ ನಿಂಚನೆ ಯಾನ್ ಆಕ್ಚುಲಿ ಲಾಗ್ ಮಲ್ ಬರ್ಬಿದ್ದಾಡ್ನಿ ಬಟ್ ಬಕ್ಕ ಎನ್ನಿ ಈ ಲೈವ್ ಬಂಚ ಬತ್ತಂಡ ಅಂದು ನಿಕ್ಲೆಗೋಸ್ಕರ ಬರ ನೆಟ್ ಆನ್ ಮಂದು ಬತ್ತಿ ಓ ಅಂದ ಓ ಓಕೆ ಓಕೆ ಆಲ್ ದ ಬೆಸ್ಟ್ ಎಕ್ಸಾಮ್ ಗೀರ್ನ ಎಡ್ಡೆ ಮಲ್ದ ಬರಲಿ. ಅಶ್ವಿತಾ ಅಮಿತ್ ಅಲೆ ಜೋಕುಲು ಎಂಚೊಲ್ಲಿ ಜೋಕುಲು ಶಾರುಲಿರಲಿ ಪಿರಾಡುಲಿ ಇರ್ತಲಿ ಜೋಕುಲು ಐತೆ ಅಮ್ಮೇರಿಗೆ ಮೊನ್ನೆ ತೆಮ್ಮ ಶುರುವಾಣ ತಂಚ ಕಿನ್ಯಾಲೆ ತೆಮ್ಮ ಶುರುವಾತನಿತ್ತೆ ಅಮ್ಮೇರಿಗೆ ಜ್ವರ ತೆಮ್ಮ ಬರೋ ಶುರುವಾನಾಗ ಬಾರಿ ಚಿಪ್ಕು ಆತೀನಿ ಅಮ್ಮೇರ್ನೇ ಅಮ್ಮೇರೆ ಬುಟ್ರೆನಿಗೆ ಏನಾಯ್ತಿತ್ತು ತಲೆಗೆ ಶುರುವಾತ ಮೇರ್ದಿಲ್ಲ ಹಿಂಗೆ ಅನ್ಕೊಂಡು ಸುಜ್ಜ ಸಂಗೀತ ಅಂದಂದು ಈರು ದಾಲ ನೇಲು ನಿಜ್ಜಾತ ಎಬ್ಬಿಡು ಒಂದೊಂದು ಮೀನ್ಸ್ ಲೆಫ್ಟ್ ಒಂದು ಬರಂದಿಪ್ಪರು ಏರಿ ಅಂದಿ ಯಾರು ಏನಾರು ಜಾಸ್ತಿ ಮೊಬೈಲ್ ಟೈಮ್ ಸ್ಪೆಂಡ್ ಮಾಡ್ತೀವಿ ಒಂಜ ಬುಂಡತ್ತು ಅರೆಗೆ ಇಂಕುಲು ಆರ್ ಮೊಬೈಲ್ ಪುರ ಇಂಕು ದಾದ ಪಾತಿಂಡ ಕೇನುಜಿ ಆರ ಮೊಬೈಲ್ ಪೇರು ಬೊಕ್ಕ ಬನ್ ಪೇರು ಏಪ ಅಂತೀನಿ ಸುಳ್ಳು ಬಾತಿರೋ ಒಂದು ಒಂದ್ ಪೇರು ಒಂದೇ ಅಮ್ಮ ವೀರ ಮೋದಿದ್ದೆ ಮೊಬೈಲ್ ಆಡ್ಲಿಗೆ ಅಂಚಮನ್ ಬುಜಾವ್ ಈ ಅದುಲ ಯಾ ಮೊಬೈಲ್ ಇತ್ತನ ಈ ಲೆಪ್ಪೋಡು ಕರೆಕ್ಟ್ ಲೆಪ್ಪೋಡು ನಮ್ಮ ಬಾಡಿಲಿ ಎತ್ತಿನಾರೆ ಕೇನುಜಿ ನಾನು ಇಂಚ ಲೆಪ್ಪೋಡು ಏ ಉಸರ್ಜಿ ಕಣನಾಗ ಉಸಾರ ಆತರಿತ್ತೆ ಇನ್ ಕುಡ್ಲ ಮಂಡೆ ಸೇರ್ಪುಂಡ್ಯ ಮಂಡೆ ಸೇರ್ಪುಂಡು ಕಾಂಡೆ ಬೇಗ ಪ್ರದೀಪ್ ಹಾಯ್ ಬ್ರದರ್ ಅಂಡ್ ಸಿಸ್ಟರ್ ಹಾಯ್ ಬ್ರದರ್ ಪುಷ್ಪ ದೇವಾಡಿಗ ಹಾಯ್ ಸರ್ ಯಾನ್ ಸರ್ ಲತ್ತು ಮಾರೆ ಹಾಯ್ ಪುಷ್ಪ ಏನಪ್ಪ ಪುಷ್ಪನೇ ಅಲ್ಲ ಅಮ್ಮಗಳ ಎಲ್ಲೇ ಬರೀಲಕ್ಕನೆ ಎಡ್ಡೆ ಸೈಕಾಲಜಿ ಓದುದು ಯಾನ್ ಸೈಕೋ 2% ಇಪ್ಪು ಅಯ್ಯೋ ಅಂದ ಛೇ ದಾಲ ಬಿಚ್ಚಿ ಟೆನ್ಷನ್ ಬಿಡ್ಚಿ. ಗುಡ್ ಈವ್ನಿಂಗ್ ಬ್ರೋ ಅಂಡ್ ಸಿಸ್ ಎಂಚವುಲ್ಲಾರ್ ದಯಾನಂದ ನಾಯಕ ಬೆರಿಕೆ ಎಂಕ್ರು ಹುಷಾರುಲ್ಲ. ಗುಡ್ ಈವ್ನಿಂಗ್ ಬ್ರೋ ಎಂಕ್ರು ಹುಷಾರುಲ್ಲ ಹೆಂಗೊಂದು ಹುಷಾರಿತ್ತುಜಿ ಸೊ ಅಂಚದೆ ಅಂಕ್ ಲಾಗ್ ಪಾಡ್ರೆ ಆತುಜಿ ಅವೇ ಇತ್ತಂದೆ ತೆಮ್ಮ ಉಂಡು ಬಟ್ ಓವರ್ ಆಲ್ ಓಕೆ ಜ್ವರ ಬರ ಕಮ್ಮಿ ಆಗ್ತದೆ. ನಿಶಾ ಜೋಸ್ನಾ ಓಕೆ ಒಂದು ಬೆಚ್ಚದ ಓಕೆನಾ ನಾರ್ಮಲ್ ಓಕೆನಾ ಸೈಕಾಲಜಿ ಈಸಿ ಆತಿ ಸ್ವಾತಿ ಎನ್ನ ಫೇವ್ರೆಟ್ ಸಬ್ಜೆಕ್ಟ್ ಅವು ಅಂದ ಭಯಂಕರ ಮಾರೆ ಜೀವಿತ ನೆಕ್ಸ್ಟ್ ಕಮೆಂಟ್ ಒಂದು ಓದಿಗೆ ಅಶ್ವಿತಾ ಅಮಿತ್ ಈರ್ನ ವೈಫ್ ಮಸ್ತ್ ಶೋಕುಲ್ಲಿ ನಂದಿ ಗೊತ್ತು ಎನ್ನ ಮಡಿದಿ ಮಸ್ತ್ ಪೊರ್ಲ ಗಂಟಲ್ ಥ್ಯಾಂಕ್ಸ್ ಆವಿ ದಾದ ಈಜಿ ಏಪ ದೇವರ BSW ಯಾವುದು ಆತನ ಈಗ ಅವು ಮಿಸ್ಟೇಕ್ ಮಾಡ್ತೀನಿ ಇವ್ರು BSW ತಂಡ ಇರ್ಲಿತ್ತೀನಿ BMW ತಂದು ನೋಡಿ BMW ಮಸ್ತ್ ಈಸಿ ಆಟೋಮೆಟಿಕ್ ಅದೇವು. ರಮೇಶ್ ಶೆಟ್ರೆ ನಮಸ್ಕಾರ. ಹಾಯ್ ಶೆಟ್ರೆ ಹಾಯ್ ನಮ್ಮ ನೈಜೀರಿಯಾದ ಯಾನೇನು ಬೇಗ ಲೈವ್ ಎಂಡ್ ಮಲ್ಪೇವೆ ಯಾನಿಂಚನೆ ಬರ್ತೀನಿ. ಸುಜಾತಾ ಶೆಟ್ಟಿ ಹಾಯ್ ನೋಡಿ ಬೈನಿ ನಾನು ಸುಜಾ ಶೆಟ್ಟಿ ಹಾಯ್ ಸ್ವಾತಿ BMW ಎದ್ದಂದ್ರೆ BSW ಓದು ಜಾಬ್ ಆವಡುತ್ತಣ್ಣ ಆಪುಂಡಿ ಮಂಡೆ ಚಾನಲ್ ಪಡಿಸಿ ಊರ ಏ ಯಾರದು ಎನ್ನದಡಿಗೆ ಎನ್ಪೊಡೆಗಳು ರಾಜೇಶ್ ಶೆಟ್ಟಿ ಸೂಪರ್ ನಿಕ್ಲಿನ ಪೇಜ್ ಶೋಕುಂಡು ಅಣ್ಣ ಇಂಚನೆ ಇಪ್ಪಲೆ ವ್ಲಾಗ್ಸ್ ಬುಡಂದು ತೂಪೆ ಓಕೆ ಬುಡಂದೆ ತೂಪೆ ಓಕೆ ಥ್ಯಾಂಕ್ ಯು ಸಿಸ್
ತಿಕ್ಕ ಒಂದು ತಿಕ್ಕವೆ ಇಂಕ ಬಾರಿ ಬಂಗ ಒಂದುಂಡು ಮೂರು ತಿಕ್ಕವೆ ಬನ್ನಿ ಮಿಕ್ಕಿನ ಗೆಂಡು ಆಯಿಲಾರ್ಲ ಗೊಬ್ಬನಟ್ಟು ಬಿಸಿ ಆಂಡ ಅಂದಿ ಅವು ಲೈವ್ ಬರ್ಪುಜೇರು ಅಗಳು ಉಂತುಜೇರು ಗೊತ್ತಾಂಡೆ ಇದು ಎಂಗ್ಲು ಹಾಟ್ ಔಟ್ ಆಗಲ್ಲ ಲೆಸ ಬರಲಿ ಬಟ್ ಅಗಳು ಕೇನು ಜೇರು ದಾದಾಲ್ಪುನು ಸೊ ಅಂಚ ಈರು ಮೂಲ ತೋಜೊಂದೆಲ್ಲರು ಐಕೆ ಏನು ಮಾತಿರಲ್ಲ ಫ್ರೇಮ್ ಮಾಡಿ ಬರ್ಪಿಲಕ್ಕ ಒಂದಿಲ್ಲ ತುಲೆ ತಲೆ ಒಂದಿಲ್ಲ ಹಾಂ ಹಾಂ ಹಾಗೆ ಭಾಷೆ ಬಾತಿರುತ್ತೆ ವೆಲ್ಕಮ್ ಅಣ್ಣ ಬಾಯ್ ಯಾನು ಓದುವೆ ಬಕ್ಕ ಎಲ್ಲ ನಿಖಲ್ ಲೈವ್ ಬರೀ ಓಡಾವು ಓಕೆ ಓಕೆ ಓದಲೇ ತೀಸ್ ಎಡ್ಡೆ ಮಾಲ್ತು ಓದಲೇ ಎಕ್ಸಾಮ್ ಇಂಪಾರ್ಟೆಂಟ್ ಬಕ್ಕದ ಬಕ್ಕ ಅಚ್ಚೂಸ್ ಕೋಸ್ಟಲ್ ವ್ಲಾಗ್ಸ್ ಹಾಯ್ ಎಂಚೋಲ್ಲರ್ ಚಾಮಿನಿ ಪರಿಯರ ಹಾಯ್ ಹುಷಾರಲ್ಲ ಹಾಯ್ ಎಂತ ಪಾತೀರು ಅಚ್ಚೂಸ್ ವ್ಲಾಗ್ ಬಂಡೀರು ಕೇನ್ ಎಂಚೋಲ್ಲರ್ ಕೇನಿದ ಎಂಕುಲು ಶಾರುಲ್ಲ ಈರೆಂಚೊಲ್ಲ ಚಾಮಿನಿ ಪರಿಯರ ಚಾ ಅಂಡ್ ನನ್ನ ಬಾಲೆ ಗುಂಜಿ ಅವಡು ಅಂದಿ ಅಗುಲು ಒತ್ತೊಂದಿತ್ತಂಡ ದಾಲ ಪಂಡ್ರೆ ಬಲ್ಲಿ ನಮ್ಮ ಒತ್ತೊಂದಿತ್ತ ಬೇಗ ನೋಟಿಸ್ ಮಾಡ್ತದೆ ನೆರೆ ಸ್ಟಾರ್ಟ್ ಮಲ್ಪೇರು ಎನ್ನ ಕಣಲ್ಲ ಅಂಚೆನೆ ಈ ಆಣಲೆನ ಅನೆ ಬರನೇ ಈತೆ ಇಜ್ಜಪ್ಪ ಯಾಂದ ನೆರ್ಪುಜ ಒತ್ತೊಂದು ಇತ್ತಂದ ಆಲ್ ನೆರ್ಪಿನಿ ಹೆಂಗೆ ಖಾತೆ ಗೊತ್ತಾನೆ ದೇರ್ ಇಸ್ ಅ ಡಿಫ್ರೆನ್ಸ್ ಎಂಕ ಆಪುಜಿ ಮಸ್ತ್ ಬರ್ದು ಅಂಜ ಮೊಬೈಲ್ ದುಲಾಯಡೆ ಇಪ್ಪರೆ ಅಯ್ಯೋ ಯಾವ್ಯಾವತ್ತು ಬಾಯ್ ಕೊಡ್ತದೆ ಕೈ ಮೊಗಲ ಯಾನ್ ತೂಪುಜಪ್ಪ ತೂಪು ಜೊತೆ ರೊಟ್ಟ ಜೋಕ್ರು ನಂಚ ತೂಂದ್ರೆ ಅವನ್ ಇಜ್ಜಿ ಇಜ್ಜಿಂದ ಇಜ್ಜಿಡೊಂದು ಗುಂಜಿ ಆತಿಗೆ ಗುರುರಾಜ್ ಕಾಡಬೆಟ್ಟು ಹಾಯ್ ಶ್ರವಣ್ ಬಾಯ್ ಹಾಯ್ ಅಕ್ಕ ಹಾಯ್ ಹಾಯ್ ಗುರುರಾಜ್ ನಮಸ್ಕಾರ ಮೇರೆ ಉಳಿಬಿಟ್ಟು ಗುಲ್ಗ ಅಂತೀನಿ ಆರೇತಾ ಸೌದಿದಾರ್ ಗುರುರಾಜ್ ಕರೆಕ್ಟ್ ಎಸ್ ಐ ರಿಮೆಂಬರ್ ಜೋಕುಲ್ನ ಪಾತ್ರೆನ ಕೇಂದ್ರ ಖುಷಿ ಆಪಣ ಮಾನ್ವಿ ಓಕೆ ಕೇನ್ ಪಾಗಬಲಿ ಇದೆ ಒಂಜಿ ಪಕ್ಕಡೆ ಬೇಜಾನ್ ಪಡ್ಚಿದೆ ಎಕಡೆಂಚಿ ಜೋಕ್ಲನೇ ಪಣೊಂದುಲ್ಲ ಅಂದೆ ಎಲ್ಲಿಗ ಅಲ್ಲಿ ಇಜ್ಜ ಇಜ್ಜ ಜೋಕ್ಲ ಮಾತ್ರ ಕೇಂದ್ರ ಖುಷಿ ಆಪಣ ಲೈಕ್ ಜೋಕ್ಲೇನೆ ಪತಂದಲ್ಲಿ ಏ ಬಾಲ ಕತ್ತಿಯ ಕೈಟ್ ಎಂತದ ಕೇರ್ಲೆಸ್ ಮಾಡೋದು ಡೈಲಿ ರೂಟೀನ್ ಲಾಗ್ ಪ್ಲೀಸ್ ಓಕೆ ನಿಖಿತಾ ಮಲ್ಯ ಪಾಡ್ಗ ಡೈಲಿ ರೂಟೀನ್ ಲಾಗ್ ಪಾಡ್ಗ ಮರ್ಗಡಿ ಸೌಜ ಹಾಯ್ ಚಾಂಡ ಎಸ್ ಚಾಂಡ ಇರ್ನಾಡೆ ಓ ಬಾಯ್ ಇರೇಗ್ ನೆನಪುಪ್ಪು ನಾವಲಿ ಬಾಯ್ ಗುರುರಾಜ್ ಕಾಡಬಿಟ್ಟು ನಮ್ಮ ಅಂಚೆ ನಮ್ಮ ನಮಗೆ ನೆನಪು ಶಕ್ತಿ ಭಯಂಕರ ನಮ್ಮ ಅಪ್ಪುರ ಎಬ್ಬಿ ಬರ್ಪಿನಿ ಬಾರಿ ಕಮ್ಮಿ ವೀಕಿಗೆ ಹೊರದಾನಿಯ ಆನ್ಲೈನ್ ಬರ್ಪಿರ ಅಂದು ಯಾನ್ ತೂತಿನ ಪ್ರಕಾರ ಅಲ್ಲಿ ಅಂಚಿನಿ ಅಲ್ಲಿ ಇನ್ಸ್ಟಾಗ್ರಾಮ್ ಒಂದು ಉಪ್ಪು ಇಡೀ ದಿನ ಗೊತ್ತಾಂಡೆ ಮುಗಲು ಒಂತೆ ಉಂಡಿ ವೀಕ್ಷಿತ್ ಶೆಟ್ಟಿ ಒಂತೆ ಮುಗಲುಂಡು ಎಸ್ ದಾಲ್ಪನು ದೂರ ಇತ್ತೆ ಒಡೆಗೆ ಕೊನೆ ನೀ ಅಲ್ಲ ಅಮ್ಮ ಫುಲ್ ಬೆಲೆ ಅಲ್ಲ ಅಮ್ಮ ಎನ್ನ ಭಯಂಕರ ಬೆಲೆ ಯಾರನ್ನ ಅರೆ ಸಾಕಾದು ನಾಣಲ್ಲ ಮುಗಲುಂಡ ಅಲ್ಪ ಮುಗಲಂತೆ ಉಂಡು ರಕ್ಷಿತಾ ಅಮ್ಮನ ಫುಲ್ ಬೆಲೆ ಎಸ್ ಅಮ್ಮನ ಫುಲ್ ಬೆಲೆ ವೀಕ್ಷಿತ್ ಶೆಟ್ಟಿ ಬೇಲೆ ದಾದ ಅಂಡ್ ಓಕೆ ಯಾನ್ ಎಲ್ಲ ನಿಗಲಿ ಲಾಗ್ ಬೇಲೆ ಪನ ಆ ಕಂಪೆನಿ ಓವು ಏರ್ ಸ್ಕ್ಯಾಮ್ ಮಲ್ದಿನಿ ನಮ್ಮೊಟ್ಟಿಗೂ ಏರ್ ಫ್ರಾಡ್ ಮಲ್ದಿನಿ ಸೊ ಐತ ಬಗ್ಗೆ ವ್ಲಾಗ್ ಎಲ್ಲೇ ಬರ್ಕೊಂಡು ಕಂಪ್ಲೀಟ್ ವಿತ್ ಪ್ರೂಫು ಯಾನ್ ಪಾಡುವೆ ತುಲೆ ಸೊ ಅವೇ ಇನಿ ಯಾನ್ ಈಗಲೇ ಪಂಡ್ರೆ ಪೋತೀನಿ ಅವೇ ಯಾನ್ ಇನಿ ಕಾಸರಗೋಡು ಪೋಯಿತ್ತೆ ಪ್ರೆಸ್ ಮೀಟಿಗೆ ಸೊ ಮೇ ಬಿ ಎಲ್ಲೇ ಬರು ಕಾಸರಗೋಡು ವಾರ್ತಾಡು ಬರು ಅವು ಒಂಜಿ ಮಲ್ಲ ಕಾಮಿಡಿ ಆತನು ಆ್ಯಕ್ಚುಲಿ ಆಗಲ್ಲ ಈಗ ಮಲಯಾಳಂ ಪಾತಿರ್ ನಗಲು ಬೋಡಿತ್ತಂಡು ಎಂಕಲ್ನಟ್ಟು ಒಂದು ಜನ ಇತ್ತೀರ ಅದಕ್ಕೆ ಬನ್ನ ಅರ್ಧಂಬರ್ಧ ಮಳೆಯಲ್ಲೇ ಬರುವಂತೀನಿ ಅರುಣೇರಿಗೆ ಸೊ ಆಗಲ ಯಾರು ಪಾತಿರ ತೂನಗನೆ ಯಾಕಲೇ ಬೇಜಾರಾಡ ಅಗಳು ಬಂದೆ ಮಲ್ಲೆಜ್ಜಿ ಕನ್ನಡ ಬಲ್ಲೇನು ಬಕ್ಕ ಎಂಕುಲು ಕನ್ನಡ ಕಂಟಿನ್ಯೂ ಮಲ್ತಾ
ಸೊ ಅವೇ ಆಯ್ತಾ ಏನು ಕಂಪ್ಲೀಟ್ ಲಾಗ್ ಎಲ್ಲ ಪಾಡುವೆ ಬಟ್ ಅವು ನ್ಯೂಸ್ ಮಿನಿ ಬತ್ತಂಡ ಏನು ಆಯ್ತಾ ಲಿಂಕ್ ಪಾಡ್ದುಪ್ಪೆ ತೂಲೆ ಮಾತಿರಲ್ಲ ಮಾನ್ವಿ ಜೋಕ್ಲಿಂದ ಭಾರಿ ಖುಷಿ ಆಂಡಿತ್ತು ಥ್ಯಾಂಕ್ ಯು ಹೌವೇ ಈ ಎಫ್ಬಿಡ್ ನೆಲ ಯಾರು ಇನ್ಸ್ಟಾಡ್ ಕರೆಕ್ಟ್ ಆಂಡ್ ಇರುವೇರ್ನ ಯಾನ್ ಆ್ಯಕ್ಚುಲಿ ಎಫ್ಬಿಡ್ ಬರೋನಿತ್ತುಜಿ ಮಾರೆ ಯಾನ್ ಇತ್ತೈತೆ ಬಾರಿ ಬರೋದುಪ್ಪುನು ಇಜ್ರೆ ಅದು ಬರೋನಿತ್ತುಜಿ ಎಫ್ಬಿಡ್ ನಿಧಿ ಆರ್ ರೈ ಹಲೋ ಅಣ್ಣ ಆ್ಯಂಡ್ ಅಕ್ಕ ಇನಿ ಅಣ್ಣ ಕಾಸರಗೋಡು ಬತ್ತಿತ್ತಾರೆ ಅತ್ತೆ ಓ ಇರೇಂಜ್ ಓದ್ತಿಯೇ ಯಾನ್ ಕಾಸರಗೋಡು ನರೇಂಜ್ ಓದ್ತು ಅಂದಿಯೇ ನಿಧಿ ಆರ್ ರೈ ಅಂದ ಅಲ್ಲ ಬಾಲೆ ತೂತೇನು ನಾಟಕ ಬರ್ತೀನಿ ಗೊತ್ತಾಣ ಕುಲ್ಲಿಯೇ ಈ ಕಡೆ ಓ ಇರೇಂಜ್ ಓದ್ತು ನಿಧಿ ಇಂತೆ ಮುಂದೆ ಒಂಚೂರು ಕ್ಯೂರಿಯಾಸಿಟಿ ಆಗೊಂಡು ದಾನಿ ಇರೇಂಜ್ ಓದ್ತಾಯಿ ಅರಡ ಅಕ್ಕಡ ಪಲ್ಲೆ ಕುಲ್ನಿ ಪಂಡ ಖಾಲಿ ಪರ್ಪನ ಹತ್ತಂದು ಆರು ಪಾಪ ಮನಸ್ಸು ಏತು ನೆರೊಂದಿಪ್ಪು ಅಲೆಗಂದೆ ಮನಸ್ಸು ಆದಪ್ಪ ನಮಗೆ ದೂರ ಬದುಕುಲ್ವತ್ತ ಹಾಲು ಪೂಜಲತ್ತ ಕೈಗೆ ವೀಕ್ಷಿಸ್ ಶೆಟ್ಟಿ ಹೋ ವೇಟಿಂಗ್ ಫಾರ್ ದಟ್ ಲಾಕ್ ಓಕೆ ಬ್ರೋ ಬರ್ಪುಂಡು ಮಸ್ತ್ ಜನಕ್ಕೆ ಏನೋ ಇರ್ತಾರೆ ಓಲ್ ಬಾಯ್ ಅವು ಕುಡ್ಲಾಡಿ ಏರ್ ಬ್ರೋ ಅಂಚ ಇಂಚ ಅಂದು ಸೊ ಆಯ್ತ ಬಗ್ಗೆ ಪೂರ ಪನ್ಪನಿಗಳಿಗೆ ಅಮ್ಮ ಮಾನ್ವಿ ಬನೊಂದುಲ್ಲೇರು ಅಮ್ಮ ಏತು ಬೇಲೆ ಮಲ್ಪುನು ಲೈವ್ ಬರ್ರೆ ಪಲ್ಲೆ ಬಲೆ ಅಮ್ಮ ಸುಶ್ ಪೂಜಾರಿ ಏನ ಬಂಡೇರು ಯಾನ್ ತುಯ್ಯ ಮೆಸೇಜ್ ಅವೇ ಇನ್ನ ವಾಯ್ಸ್ ದಾನಿ ಕಟ್ಟ ಮಂಡರತೆ ಸೊ ಆ ವಾಯ್ಸ್ ಎಂಕ್ ಗೊತ್ತು ದಾನಿ ಕಟ್ಟ ಇನ್ನು ಎಂಕ್ ತೆಮ್ಮಂಡಲೆ ಅಮ್ಮ ಬನೊಂದುಲ್ಲೇರು ವಿರಾಟ್ ರಗ್ಡ್ ದಿನ ನಿಗನ ಲಾಗ್ ಇಪ್ಪಂದೆ ಮರ್ಲು ಬಸದು ಪೋಣ ಮಾರೆ ಹೆಂಗ್ ಸಾರಿ ಸುಜ್ಜು ಸಂಗೀತ ಬರ್ಪುಣವೇ ಫನ್ನಿ ಆನಿಮಲ್ ಗ್ಯಾಲರಿ ದೀಕ್ಷಿತ್ ಏಪ ಬರ್ವೀರ್ ಅರ್ನ ಒಟ್ಟಿಗೆ ಒಂಜಿ ಲಾಗ್ ಮಲ್ಪ್ಲೆ ಈರ್ನ ಚಾನೆಲ್ ಒಂಜಿ ಲಾಗ್ ಲ ಇಜ್ಜಿ ಯಾರು ಪನ ಆಯೆ ಎಂಕುಲು ಕಂಟಿನ್ಯೂ ಲಾಗ್ ಪಾಡಬೇಕ ಆಯ್ ಇತ್ತುಜಿ ಅಂಚದ ಆಯನ ಲಾಗ್ ಇಜ್ಜಿ ಈಗ ಆಯನ ಕ್ಲಿಪ್ನ ಆತ್ಲಾತು ಓಡಿಂದಿತ್ತಂಡ ಯಾನೊಂಜಿ ಆಗ ಮಸಾಜ್ ಮಾಡಿದ ವಿಡಿಯೋ ಉಂಟು ಮೂಗೊಂಡು ಅವೇನ ಮೂಗು ಧಾರಾಡ ಉಂಡದೆ ಅಮ್ಮನ ಮೂಕೊಂಡು ಅಮ್ಮನ ಇದು ತೋಜ ಇರ್ನ ಕೈ ಎಡ್ಡ ಬತ್ತೀನಿ ಅಪ್ಪ ಮೂಕೊಂಡು ಮಗ ಕೆಬಿ ಉಂಡಿಯಾ ಅವಲ್ತಲೆಪ್ಪೋ ಮನಸಿಜ್ಜಿ ಬಿಡು ಪೊಕ್ಕಡೆ ಫೋರ್ಸ್ ಮಾಡ್ಬಿಡ್ತು ಮೂಕೊಂಡು ಅಜ್ಜನ ಮೂಕು ಇಚ್ಚ ಫನ್ನಿ ಆನಿಮಲ್ ಗ್ಯಾಲರಿ ಪಂಡೆ ದವೆ ದೀಶಿತ್ ನಾನು ಒಂಜಿ ಏಪದೇವು ಲಾಕ್ಡೌನ್ ತುಂಬುದನ ಲಾಕ್ಡೌನ್ ದಪ್ಪ ಕದ ಲಾಕ್ಡೌನ್ ದಪ್ಪ ನಾನು ದೀಶಿತ್ ಒಂಜಿ ಹೆಡ್ ಮಸಾಜ್ ಮಲ್ದೆ ಸೊ ಆ ಒಂಜಿ ಕ್ಲಿಪ್ ಉಪ್ಪುಡೆ ನಾನು ಪಾಡುವೆ ಇರ ಆತಲ ಮಿಸ್ ಮಲ್ದೊಂದು ಇತ್ತಾಡ ದೀಕ್ಷಿತನ ಲಾಗ್ ಟೆನ್ಷನ್ ಮಲ್ಪಡ್ಚಿ ಅಕ್ಕ ಇಲ್ಲಡೆ ಗಮ್ಮತ್ ಮಲ್ಪಲೆ ಇಲ್ಲಡೆ ಕುಲ್ವ ಎಂಕುಲ್ ಆವ ಕುಲುಗ ಸುಜ್ಜ ಸಂಗೀತ ದೀಪಕ್ ಓಲ್ಲೇರು ದೀಪಕ್ ಪೋಯರು ಬೆಂಗಳೂರಿಗೂ ಕೋಡೆ ಆಯ್ತು ಲಾಗ್ ಮಲ್ದೆ ಕಿಂಜ ಕ್ಲಿಪ್ ತುಲಿ ಹೆಂಗೆ ಹುಷಾರಿತ್ತು ಜಾಣಲ ಯಾನು ಚೂರಣ್ಣ ಲಾಗ್ ಮಲ್ದೆ ನಿಗಲಿಗೋಸ್ಕರ ತುಲಿ ಅಯ್ಯೋ ದೇವ ಅಕ್ಕನ ಕಾಸ್ಟ್ ದಾದೆ ಅಕ್ಕನ ಕಾಸ್ಟ್ ಬಂಡಾರಿ ಸುಶ್ ಪೂಜಾರಿ ಅಂದ್ಯ ಯಾನ್ ಇನ್ನು ಯೂಟ್ಯೂಬ್ ಬತ್ತು ತುಯ್ಯ 3 ಗಂಟೆ ಪೊರ್ತು ಅಪ್ಪಾಗ ಈರ್ನ ಪ್ರೊಫೈಲ್ ಬ್ಲೂ ಟಿಕ್ ಇತ್ತನು ಯಾನ್ ಎನ್ನಿ ವ್ಲಾಗ್ ಅಪ್ಲೋಡ್ ಮಲ್ದೊಂದುಲ್ಲಾರ ಇಜ್ಜಿ ಸಿಸ್ ಯಾನ್ ಯೂಟ್ಯೂಬ್ ಕೆಲವು ಚೆಕ್ ಮಾಡ್ಬೋ ಕಮೆಂಟ್ ಇರಲ್ಲ ಪಾಡ್ದಾರ ರಿಪ್ಲೈ ಮಲ್ದ ಜನ ಅಂಚ ಬತ್ತೆಕೊಂದಪ್ಪ ಎಂಚೊಂಡು ಬಾಯ್ ಅಲ್ಪ ವೆದರ್ ಗುರುರಾಜ್ ಕಾಡಬೆಟ್ಟು ಮುಲ್ಪ ಇತ್ತಂಚೂರು ಮುಗಲ್ ಬ್ರೋ ಅವೇ ಬಯ್ಯಾನಂದ ಚಳಿ ಉಂಡು ಕಾಣೆ ಚಳಿ ಉಂಡಿತ್ತೆ ಇತ್ತೆ ಚಳಿ ಬರೋದು ನಮ್ಮ ಊರುಡು ಫನ್ನಿ ಆನಿಮಲ್ ಗ್ಯಾಲರಿ ಪಾಡ್ಲಿ ಆ ಕ್ಲಿಪ್ಪು ಓಕೆ ಪಾಡುವ ಇರೇ ದೀಕ್ಷಿತ ಗುರ್ತೊಂಡ ಸುಜ್ಜೆ ಸಂಗೀತ ನನ್ನ ಬೋರ್ ಆಪಣ್ಣ ಲಾಗ ಪಾಡ್ನೇಜಿ ನನ್ನ ಲಾಗ ಪಣ್ಣ ಇದೇ ಬೋರ್ ಆಪಣ್ಣದ ಪಾಡಿ ಬಕ್ಕ ನೀವು ಎಂಜಾಯ್ ಮಲ್ಪಡು ಬೋರ್ ಆಪಣ್ಣ ಏನಕ್ಕೆ ಲಾಗ್ ಪಾಡ್ನ ಅದೇ ಬ್ಯಾಂಗ್ಳೂರು ಬೋರ್ ಬ್ರೋ ಆರು ದಾಯೆ ಬ್ಯಾಂಗ್ಳೂರು ಬತ್ತೀನಿ ಬಕ್ಕ ದಾದಲ್ ಮುನ್ಸಿಸ್ ಬೇಲೆ ಉಂಡದ್ದೆ ಬೇಲೆದು ಕೊಡತ ಅಣ್ಣನ ಕಾಸ್ಟ್ ದಾದೆ ಬಕ್ಕ ನಿಕ್ಕುಲು ಉಪ್ಪುನ ಜಾಗ ಅಣ್ಣನ ಕಾಸ್ಟ್ ಶೆಟ್ಟಿ ಎಂಗುಲು ಉಪ್ಪುನ ಜಾಗ ಶಿರ್ವ ಮಂಚಕಲ್ ಎಂಕ ರಜೆ ಅಂತ ಮುಲ್ ಬೇರೆ ಒಂದುಂತಲೆ ಕೋಲ್ವತ್ತೊಂದು ಸುಜ್ಜದ ಆರು ಪೋನ ಒಂಜಿ ಲೈವ್ ಬರ್ರೆ ಆತಜಿ ತುಲೆ ಪನ್ಪಿಂದುಲೆಗೆ ಮರಣಿ ಹುಷಾರಿಜ್ಜಿ
ದೇಗಿರಿ ಲಾಗ್ ಪಾಡ್ನು ಅಂಚೆ ಮಾಡಂತೀರಿ ಇತ್ತೆ ಅಂಚೆ ಲೈವ್ ಬರ ಅದು ಜಗೆ ಹುಷಾರಿಜ್ಜಿ ಪನ್ಪೆ ಲೈವ್ ಬರ್ರೆ ಅದು ಜನ್ಪಿರಿ ಇಂಚಿನ ಪನ್ಪಿನಿ ಏಂಚಿನ ಏಂಚಿನ ಆಂದ ತಾಕೊಂಡಪ್ಪ ಹಾಯ್ ಆಯಾ ಪುಂಡಕ್ಲೆ ಸುಷ್ಮಿತಾ ಪಿ ಹಾಯ್ ಹಾಯ್ ಸುಷ್ಮಿತಾ ಗುರುರಾಜ್ ಕಾಡಬೆಟ್ಟು ಮೂಲ ಫುಲ್ ಚಳಿ ಬಾಯ್ ಫ್ರಿಜ್ ಇಡ ದೀತಿನ ಮೀನ್ದಲ ಅಂದೆ ಓಲಿ ಇದು ಸೌದಿ ಉಪ್ಪುನ ದುಬೈಡೆ ಸಾರಿ ಫನ್ನಿ ಆ್ಯನಿಮಲ್ ಗ್ಯಾಲರಿ ಗುರ್ತೈಜ್ ಯಾರನ್ನ ಒಟ್ಟಿಗೆ ಒಂಜಿ ಲಾಗ್ಲ ಇಜ್ಜ ಅಂದ ಅಂಚ ಅಂಚಕೇನ್ ಯಾ ಓಕೆ ಓಕೆ ಸಿಸ್ ಓಕೆ ಪಾಡ್ಗ ಪಾಡ್ಗ ಅಣ್ಣ ಒಂತೆ ಸಮಯ ಪಿದೈ ಬೇಲೆ ಮಲ್ತದ ಬಕ್ಕ ಊರಿಗೆ ಬರೋಡು ಅತ್ತೆ ಐತ ಬಗ್ಗೆ ಚೂರು ಪಾತಿರ್ಲೆ ಅಣ್ಣ ಒಂತೆ ಸಮಯ ಪಿದೈ ಬೇಲೆ ಮಲ್ತದ ಬಕ್ಕ ಊರಿಗೆ ಬರೋಡು ಅತ್ತೆ ಐಟಿ ಏನೇ ಬ್ರೋ ಸಮ ಅರ್ಥ ಆಯ್ತು ಹೆಂಗೆ ಪನ ಏನೇ ಐತ ಬಗ್ಗೆ ಪನೋಡ ಏನೇ ಪನ ಯಾನಿತ್ತದ ಅಂಚನ ಬಿ ಟಿ ಎಸ್ ಗರ್ಲ್ ಹಾಯ್ ಎಲ್ಲ ಎಕ್ಸಾಮ್ ನಿಕ್ಲ ಲೈವ್ಗೆ ಬೇಯ್ತು ಹಲೋ ನಾನೇ ಅಕ್ಕರದ ಹಾಕಿನಿ ಎನ್ನ ಮೊಬೈಲ್ ಓ ಬಿ ಟಿ ಎಸ್ ಗರ್ಲ್ ಆಲ್ ದ ಬೆಸ್ಟ್ ಫಾರ್ ಯುವರ್ ಎಕ್ಸಾಮ್ ಪಕ್ಕಡೆ ಮೂಲ ಬರೋಡ್ಚಿ ಒದ್ದೆ ಒಂದು ಓದಲಿ ತನ್ವಿ ಅಕ್ಕನ ಊರು ಮೂಲೇಶ್ವರ ಮಂಚಕಲ್ಲಿ ಯಾರನ್ನ ಅಮ್ಮನ ಊರು ಕುಂದಾಪುರ ಗುರುರಾಜ್ ಕಾಡಬೇಟಿ ಸೌದಿಡು ಒಂದೇ ಓಕೆ ಓಕೆ ಬ್ರೋ ಓಕೆ ದಾದಿ ಅಂಚ ಪನ್ಪಿನಿ ಯಾರು ಇಡೀ ದಿನ ಲಾಗಿಯೇ ಕಾದು ಯಾ ಇಂಚೆನೆ ಪನ್ನಿ ಆಲ್ರೌಂಡರ್ ಪೋಯರ್ ಪನ್ನಾಗ ಒಂತೆ ಬೇಜಾರಾಪುಣ ತಾಯಿ ಬಗ ಪರಂದೆ ಪೋಯರ್ತ ನಮ್ಮ ಕೈಕೋ ಅಂಚನಾ ತುಕ್ಕ ತುಕ್ಕ ವಿಡಿಯೋ ಕಾಲ್ ಉಪ್ಪುನ ಪಂಡ್ರೆ ಅಂತ ದೀಪಕ್ ಪೋಯತ ಅಂಚ ಏ ಅಪ್ಪ ಕೋಲ್ದಿರಾವ್ ದಕ್ಕೋ ದಕ್ಕ ಓಕೆ ಗಾಯ್ಸ್ ನಾನು ಲೈವ್ನ ಎಂಡ್ ಮಲ್ಪೆ ಬೇಗ ಮೇರೆ ನೀವು ಕ್ವಶನ್ ಮಾಡಿರ್ನ ನಾರ್ಮಲ್ ಅದು ಪಿದೈ ಪಂಡ ಅಬ್ರಾಡ್ ಬೇಲೆ ಮಲ್ತದ ಬಕ್ಕ ಊರಿಗೆ ಬೇಲೆ ಮಲ್ಪೋಡು ಅವ್ರು ಲಾಸ್ಟ್ ಮುಟ್ಟ ಅವಲೇ ಉಪ್ಪುನ ಎಡ್ಡೆನಾ ವೀಕ್ಷಿ ಶೆಟ್ಟಿ ತುಲೆ ಬ್ರೋ ಯಾನ್ ಆತ್ ಇರೆಗೆ ಯಾನ್ ಬುದ್ಧಿ ಪನ್ಪಿನ ಆತು ಯಾನ್ ಮಲ್ಲ ಆತಜಿ ಪನ ಯಾನ್ಲ ಇತ್ತೆ ಅಂಚ ಸೆಟ್ಟಲ್ಲ ಆತಜಿ ಇದು ಯಾನ್ ಪಂಡ್ರೆ ಪಂಡ ಹೆಂಗೆ ತೆಲ್ಪೇರು ಪನ ಮೆನೆ ಸೆಟ್ಟಿಜ್ಜಿ ಬೇತಗಲೆ ಬುದ್ಧಿ ಪಂಡ್ರೆ ಓಪಿನ ಅಂದು ಸೊ ಅಂಚ ಅವು ಪೂರ ತುಲೆ ಇದು ಈರ್ನ ಸಿಚುವೇಶನ್ಗೆ ಡಿಪೆಂಡ್ ಬ್ರೋ ಈರು ಓಕೆ ಈರೆ ಒಂಜಿ ತೆನ್ನುಂಡು 2-3 ವರ್ಷ 5 ವರ್ಷ ಬೆಂದು ಈರು ಓಕೆ ಈರ್ನ ಪೂರ ಏನನ್ಪೇರು ಈರ್ನ ಸಾಲ ಪೂರ ಇತ್ತಂಡ ಆತು ಈರ್ನ ಏನ ಕಮಿಟ್ಮೆಂಟ್ಸ್ ಉಪ್ಪುಂಡು ಇರೆ ಗೊತ್ತುಪ್ಪುಂಡತ ಪನ ಅವು ಪೂರ ಸಾಲ್ವ್ ಆದ್ ಈರು ಒಂತೆ ಸೇವಿಂಗ್ ಮಲ್ತದ್ದು ಓಕೆ ನನ್ನ ಎಂಕ್ ಊರುಡು ಕುಲ್ಲೊಲಿ ಪಂದ ಅಂಡ ಅದಾಗ ಈರೆಗ ಮನಸ್ಸಿತ್ತು ಊರುಡೆ ಕುಲ್ಲೊಲಿ ಏನಾಡಲ್ಲ ಬಿಸ್ನೆಸ್ ಪಾಡ್ನ ಧಾರಣ ಮಲ್ತಿದ್ದು ಕುಲ್ಲೊಲಿ ಎನ್ನ ಪ್ರಕಾರ ಎನ್ನ ಐಡಿಯಾ ಪ್ರಕಾರ ಅಂಚ ಬಕ್ಕ ಹೆಂಗೆ ಈರು ಪೂರ ಅದು ಬಕ್ಕಲ ನಮ್ಮ ಪಿದೇರು ಪನ್ಪಿನ ಮಣ್ಣಾಗ ನಮ್ಮ ಮಕ್ಳು ಒಂಜಿ ಅವು ಬಕ್ಕ ಆಸೆ ಬರ್ಪುಂಡು ಕಾಸ್ದ ಪಿದೇರು ಡೆಡ್ ಸಂಬಳದಿಕ್ಕ ನಮ್ಮ ಮಕ್ಳು ಒಂಜಿ ಆಸೆನೇ ಬರ್ಪುಂಡು ಮಲ್ಪುಗ ನಲ್ಲ ಬೆನ್ಕ ಬಂದು ಸೊ ಪನ ಒರೆಯರ ನಮಿತ್ತು ಡಿಪೆಂಡ್ ಅವು ಎಂಚ ಆಗುಲು ಮಲ್ಪಿರಂದು ಆತಿ ಎನ್ನ ಪ್ರಕಾರ ಪನ್ಪಿನ ಅಂಡ ಬಿ ಟಿ ಎಸ್ಗೆ ಲಾವ್ ಥ್ಯಾಂಕ್ ಯು ಅಣ್ಣ ಅಕ್ಕಡ ಪನ್ಲೆ ಆಲ್ ದ ಬೆಸ್ಟ್ ಪಂಡ್ರೆ ಅಕ್ಕ ಓಲೋ ಏ ಅಪುರ ಅಣ್ಣ ಪನ್ಪೋಲು ಅಕ್ಕ ಆಲ್ ದ ಬೆಸ್ಟ್ ಅಕ್ಕನ ಪರವಾದ ಯಾ ಪಂಡ ಈಗ ಅವೇ ಬಿ ಟಿ ಎಸ್ ಗರ್ಲ್ಗೆ ಆಲ್ ದ ಬೆಸ್ಟ್ ಮಾಡೋಡಿಗೆಲ್ಲ ಎಕ್ಸಾಮ್ಗೆ ಆಲ್ ದ ಬೆಸ್ಟ್ ಫಾರ್ ಯುವರ್ ಎಕ್ಸಾಮ್ ಆಣತ ನಮ್ಮ ಫಸ್ಟ್ ಕ್ಲಾಸ್ ಬಲ ಆಲ್ ದ ಬೆಸ್ಟ್ ಮಗ ಗುರುರಾಜ್ ಕಾಡಬೇಟ ಬರ್ಪುರ ಐಡಿಯಾ ಮಿನಿ ಉಂಡ ಬಾಯ್ ಸೌದಿಗ್ ಗೊತ್ತುಜ್ಜಿ ಬ್ರೋ ಅಂಡ ಪನ ಒಂಜಿ ಸುದ್ದಿ ಉಂಡು ಬಟ್ ವಾಪಣಜ ಗೊತ್ತುಜ್ಜಿ ತೂಕ ಆಂಡ ಸೌದಿ ಗುಂಡು ಬರ್ರೆ ಬಕ ಗೊತ್ತುಜ್ಜಿ ಲೈಟ್ ಹೌಸ್ ಪಿಕ್ಚರ್ಸ್ ದೀಪಕ್ ಅಣ್ಣಗ ದಾದ ಬೇಲೆ ದೀಪಕ್ ಅಂದ ಆಫೀಸ್ ರವಿ ದಾದ ಬೇಲೆ ಅಂತ ನೋಡತ್ತ ಆಯ್ಕೆ ದಾದ ಬೇಲೆ ಎಂಕ್ಲ ಗೊತ್ತುಜ್ಜಿ ಮಾರೆ ಏ ಅಪೂರ್ವ ದೀಪಕ್ ನೇನೆ ಆ ಪ್ರೊಫೈಲ್ ದಾದ ಇತ್ತುಂಡು ಮರಣಿ ಏನ ರೆಸ್ಯೂಮ್ ಇತ್ತು ಮಾರೆ ದೀಪಕ್ನ ಬೇಲದ ಏನೋ ರೆಸ್ಯೂಮ್ ಒಂದೇನ ಬೇಲೆ ಏನ ದೀಪಕ್ ಏನ ಬೇಲೆ ಅಂತಂದಿಲ್ಲ ಲಾಸ್ಟ್ ಟೈಮ್ ಚಾರ್ಟರ್ಡ್ ಅಕೌಂಟ್ ಸ್ಟ್ಯಾಂಡರ್ಡ್ ಚಾರ್ಟರ್ಡ್ ಬ್ಯಾಂಕ್ ಉಂಡದ್ದು ಐ ಟಿ ಇತ್ತೀನಿ ಸೊ ಇತ್ತೆ ಒಬ್ಬಡಿ ನಮ್ಮ ನೆಕ್ಸ್ಟ್ ಇದೆ ತೂಡಿ ಏನ ತಿಕ್ಕೊಂಡೊಂದು ಐ ಟಿ ಏನೋ ಇತ್ತೆ ಏನೋ ನಿಂಗ್ಲ ನೆನಪಿಜ್ಜಿ ಓ
ಆಯಾಪುಡು ಯಾ ಓಕೆ ದೀಪಕ್ ಅಣ್ಣಾಗ್ತದೆ ಬೇಲೆ ಪಂಡತೆ ಸುಜ್ಜೋ ಸಂಗೀತ ಯಾನ್ ಪನ್ನಿ ಹುಷಾರ ಅವನ ಮುಟ್ಟ ಲಾಗ್ ಪಾವಡ್ಸಿ ಬಂದು ಲೈವ್ ಬರೋಡ್ಸಿ ಬಂದು ಲಾಗ್ ಆಂಡ್ ಆಯ್ಕೆ ಏಡು ಮಲ್ಪಡು ಪಕ್ಕ ರೆಸ್ಟ್ ಪೂಜತೆ ಐಕೋ ಓಕೆ ಓಕೆ ಆವಿ ಆವಕ್ಕ ಮಾನ್ವಿತಾ ಮಾನ್ವಿ ಐ ನೋ ಅಪೂರ್ವ ಆ್ಯಂಡ್ ಅಭಿಷೇಕ್ ಫ್ರಮ್ ಚೈಲ್ಡ್ಹುಡ್ ಓ ಇವ್ರು ನೇಬರ್ ಆಗಲ್ನಾ ಎಂಚ ಕೊಡ್ತಾರೆ ಮಾನ್ವಿತಾ ಏನೇ ಈತ ಬೇಗ ಲೈವ್ ಎಂಡ್ ಮಲ್ಪುನು ನನ್ನ ಒಂತೆ 5 ನಿಮಿಷ ಪುಪ್ಪಲತ್ತ ತೂಕ ಇಪ್ಪುಗ ಒಂತೆ ಉಪ್ಪುಗ ಅವೇ ಎಂಕ ಬಿಡಲೆ ಪೋರಜ್ಜಮ್ಮ ಎಂಕ ಗೊತ್ತಿರಿ ಹುಷಾರಿಜ್ಜಂಗೆ ಏನು ನಮ್ಮ ಏಪಲ್ ಹೆಣ್ಣು ಮಲ್ಪರ ಇನ್ನಿದುಲೆ ಪಾತಿರ್ಲೆಗೆ ಸ್ವಸ್ತಿಕಾ ಎಸ್ ಹೇ ಅಕ್ಕ ಅಣ್ಣ ಹಾಯ್ ಹಾಯ್ ಸ್ವಸ್ತಿಕಾ ಬಿ ಟಿ ಎಸ್ ಕರ್ ನಮಸ್ಕಾರಗೆ ಅಚ್ಚು ಹಲೋ ಅಕ್ಕ ಆ್ಯಂಡ್ ಅಣ್ಣ ಹಲೋ ಹಲೋ ಅಚ್ಚು ಬಲೆ ಬಲೆ ಜಾಲಿ ಮಲ್ಪಗ ಮೂಲು ಪೊಯ್ಯಡು ಬೇಲೆ ಸುರು ಈರೊಂದು ಒಂದಿಗೆ ತಲ್ಲಿ ಕಾಂಟ್ರಾಕ್ಟ್ಗೆ ತಲ್ಲಿ ಪೊಯ್ಯದ ಬೇಲೆ ಅಲ್ಬರೆ ಪೊಯ್ಯದ ಬೇಲೆ ಶುರು ಮಲ್ಪಗ ನಮ್ಮ ಧನಂಜಯ ಶೆಟ್ಟಿ ಹಾಯ್ ಹಾಯ್ ವೀಕ್ಷಿ ಶೆಟ್ಟಿ ಡಿಲ್ಡ್ ಮಲ್ತಿರ್ದ ಅದನ್ನು ಸಾರಿ ಬ್ರೋ ಯಾನ್ ಪನ್ನೆಡ್ದಲ್ಲ ಬೇಜಾರಂಡಿರಿಗೆ ವೀಕ್ಷಿ ಶೆಟ್ಟಿ ನಿದ್ದಿ ಆರ್ ರೈ ಇನಿ ಮಾರ್ನಿಂಗ್ ಬಸ್ ತುಯ್ಯ ಇರ ನಂಚ ಅಣ್ಣ ಕೆ ಎಸ್ ಟಿಗೆ ಬರ್ತಾರತ್ತ ಪಂದಕ್ಕೆ ನೀನು ಇರನ ವ್ಯೂವರ್ಸ್ ಕೆ ಕಾಸರಗೋಡ್ಲು ಉಳ್ಳಿರೋ ಅಂದ ಇನಿ ಮಾರ್ನಿಂಗ್ ಬಸ್ ತುಯ್ಯ ಇರೇನು ಅಂದ ಮಾರೆ ಓಲಿ ಒಲ್ಪದ ನೀರು ಕಾಸರಗೋಡ ಇರ ಪಾತೆ ಇರ್ತಾರತ್ತ ಅಂಚ ಅಣ್ಣೆ ಕೆ ಎಸ್ ಟಿಗೆ ಬತ್ತದಾರು ಅತ್ತ ಪಂದು ಕೇಂಡಿನಿ ಅಂಚಾನೆ ಓಕೆ ಓಕೆ ಇರೆ ಪಾತಿ ಇರ್ತಿಲ್ಲ ಮಾರೆ ಕಾಸರಗೋಡು ಮುಟ್ಟ ನಮ್ಮ ಅಡ್ಡೆ ಮುಟ್ಟ ಪೋತಾನ ಭಯಂಕರ ಮಾರೆ ಥ್ಯಾಂಕ್ ಯು ಧನಂಜಯ ಶೆಟ್ಟಿ ಜೋಕುಲು ಒಲ್ಲೆರು ಜೋಕುಲಲ್ಲಿ ತುಳಸಿ ಪೂಜೆ ಅಂದಲ್ಲಿ ಕೂಡ ಡ್ಯಾನ್ಸ್ ಆದ್ರು ಅವರು ದೇವಸ್ಥಾನ ಭಜನೆಗೆ ಏನೊಂದು ನಂಜ ಡ್ಯಾನ್ಸ್ ತುಲಿ ಡ್ಯಾನ್ಸ್ ತುಲಿ ಓಲು ಸಾಂಗ್ ಕೇಂಡ ಅಲ್ಪ ಡ್ಯಾನ್ಸ್ ಎನ್ನ ಕಿಂಜ ಮಗಲ್ನ ಇಂಚಿಟೊಂಜಿ ದಾದನ ಬುಡೊಂದುಲ್ಲೇರು ಅಯ್ಯೋ ದೇವ ಸುಜ್ಜೋ ಸಂಗೀತ ತೂಲೆ ಅರೆನ್ ತೂದು ಕಲ್ಪುಲೆ ಪಾತೆ ರೊಟ್ಟಿಗೆ ಆಂಡಲ ಇರೇಗ ಇಜ್ಜೆ ಪೊಕ್ಕಡೆ ಪಾತೆರ್ಗ ಇಡದೆ ಯಾನ್ ಲೈವ್ ಪಾತೇರ ದೇರ್ಲ ಪಾತೇರ್ವೇರ 1.5 ಗಂಟೆ 2 ಗಂಟೆ ಪೂರ ಲೈವ್ ಉಪ್ಪೇನು ಸಂಡೆ ಬತ್ತೇಡ ವೀಕ್ಷಿತ್ ಶೆಟ್ಟಿ ಈರ್ನ ಪ್ಲಾನ್ ದಾದ ಅಣ್ಣ ಇಫ್ ಯು ಗಾಟ್ ಜಾಬ್ ಇನ್ ಸೌದಿ ಆರ್ ಸಮ್ವೇರ್ ಎಲ್ಸ್ ಸತ್ಯವ ನೋಡಿ ಬ್ರೋ ಇತ್ತೆ ಉಪ್ಪನ ಸಿಚುವೇಶನ್ ಯಾನ್ ಜಾಬ್ ತಿಕ್ಕಂಡ ಸದ್ಯಗಂತ ಹೆಂಗೆ ಓಲ್ಲ ಹೆಂಗೆ ಅಪ್ಪ ಸೆಟ್ ಆದ ಇಂಡಿಯಾ ಸೆಟ್ ಆಯ್ತು ಆಪುಜಿ ಪನ ತುಲಿ ನಾನು ಹೆಂಗೆ ರೆಸ್ಪಾನ್ಸಿಬಿಲಿಟಿಲ್ಲ ಜಾಸ್ತಿ ನಾನು ಹೆಂಗೆ ಅವಳ ರಡ್ ಜನ ಜೋಕು ಟಿನ್ಸುಲ್ಲೇರು ನಾನು ಆಗಲ್ಲ ಎಜುಕೇಷನ್ ನಾನು ಆಗಲ್ಲ ಎಜುಕೇಷನ್ ಪೂರ ಎಂದು ನನಗೆ ಇತ್ತನೇ ಮಂಡೆ ಚಾಪುಂಡು ಸೊ ಅವೇನು ಪೂರ ದೂರ ಪೋಂಡ ಪಕ್ಕ ಊರು ಸೆಟ್ ಆಪಿಲ್ಲ ಕೆಜ್ಜಿ ಹೆಂಗೆ ಏತು ವರ್ಷ ಬೇನೋಡು ಆಗೊತ್ತುಜ್ಜಿ ದೇವರೋಡು ಅಣ್ಣ ಬೇನೋಡು ಎನ್ನ ಪ್ಲಾನ್ ಅವೇ ಬಕ್ಕ ತುಕ ದೇವ ರಾತ್ರಿ ಎಡ್ಡೆ ಮಲ್ತಿರಡ ಬಕ್ಕ ಊರು ಸೆಟ್ ಆಪಿನ ಅದ ಮಟ್ಟ ಆಪುಜಿ ಭಾಸ್ಕರ್ ರೈ ಹಾಯ್ ಹಾಯ್ ಧನಂಜಯ ಶೆಟ್ಟಿ ಸೂಪರ್ ಡ್ಯಾನ್ಸ್ ಥ್ಯಾಂಕ್ ಯು ಯಜ್ಞೇಶ್ ದೇವಾಡಿಗ ಜಾನ್ ಸೀನಾ ವಾ ಯಜ್ಞೇಶ್ ಹಾಯ್ ಬಿ ಕೆ ಕರಾವಳಿ ಕಾರ್ಟೂನ್ ಹಾಯ್ ಬಾಯ್ ಈರ್ನ ಹುಷಾರಿಜ್ಜನ್ನಿನ ಕಮ್ಮಿ ಇಜ್ಜೆ ಒಂಜಿ ಓಲ್ಡ್ ಹಂಗೆ ಪರ್ಲೆ ಬಾಯ್ ಕರೆಕ್ಟ್ ಆಗ ಅಯ್ಯೋ ದೇವರ ಐಕ್ ಸಿರಪ್ ಪರೋಡಿ ಓಲ್ಡ್ ಪರ್ನ ಓಲ್ ಕಮ್ಮಿ ಆಪ ಐಕಿತ್ತಂಜಿ ಸಿರಪ್ ಬೆನೆಡ್ರಿಲ್ ಬಂದು ಸಿರಪ್ ಉಂಡು ಅವು ಪರೋಡ್ಗೆ ಅವು ಇತ್ತೆ ಪರ್ಪು ಬಕ್ಕ ಶ್ರೇಯಾ ಎಂ ಶೆಟ್ಟಿ ಹಾಯ್ ಶ್ರೇಯಾ ಸೃಷ್ಟಿ ಮಿನಿ ಬ್ಲಾಗ್ಸ್ ಹಾಯ್ ಸೃಷ್ಟಿ ಬಲೆ ಶ್ರೇಯಾ ಎಂ ಶೆಟ್ಟಿ ಬುಡುವೇರ ಓಲ್ಡ್ ಮಾಂಗ್ ಪರ್ಂಡ ಅವಲ ಉಸರು ಪಂದದಾಗ ಪರ್ನ ಅಂತವಲ ಎರೆ ಬೋಡು ನೆರ್ಪಟ ಇಜ್ಜಪ್ಪ ಪರ್ರೆಜ್ಜಿ ಹುಷಾರಿಜ್ಜಿ ಒಡೆ ಬರ್ತಿಂತೆ ಒಕ್ಕಡೆ ನಮ್ಮ ಕುಸಲ್ ಪಾತೀರ್ ನಾರ್ಲ ಕುಸಲ್ ಪಾತೀರ್ ನಮ್ಮಲ್ಲ ಕುಸಲ್ ಪಾತೀರ್ ನಿಶ್ಮಿತಾ ನಿಶು ಹಾಯ್ ನಿಶ್ಮಿತಾ ಮರ್ದು ಪರ್ಪುನೇರ್ದು ಮಾಲುಡು ಕಮ್ಮಿ ಆಪುಣು ಬಾಯ್ ಮಾತ್ರ ಆದುಪ್ಪು ತೂಕ ಟ್ರೈ ಮಲ್ಪುಗ
ಜೋಕ್ಲೇನ್ ತೋಜಾಲೆ ಅಣ್ಣ ಸೃಷ್ಟಿ ಮಿನಿ ವ್ಲಾಗ್ಸ್. ಓಕೆ ಓಕೆ ಸಿಕ್ಸ್ ತೋಜಾಕ ಅಂತಲೇ ಇನ್ನು ಜೋಕ್ಲು ಒಳ್ಳೆದಿಯಾ? ಏ ಬಾ ಬರೇ ಬಾ ತೀರಾ ಜೋಕ್ಲು ಒಳ್ಳೆ ಪಿರಿಯಡ್ ಒಳ್ಳೆದು. ಅಮಿತಾ ಅಶ್ವಥ್ ಹಾಯ್ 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 ಹಾಯ್. ಮಾನ್ವಿತಾ ಮಾನ್ವಿ ಯುವರ್ ವೈಫ್ ಈಸ್ ಗುಡ್ ಲುಕಿಂಗ್. ಥ್ಯಾಂಕ್ ಯು ಮಾನ್ವಿತಾ ಆ್ಯಂಡ್ ಕಿಡ್ಸ್ ಆಲ್ಸೋ ಥ್ಯಾಂಕ್ ಯು ಅಗೇನ್. ಕಿಶನ್ ನನ್ನ ತಂಗಿ ತನ್ವಿತಾಗೆ ಒಂದು ಹಾಯ್ ಹೇಳಿ. ಹಾಯ್ ತನ್ವಿತಾ. ಬನ್ನಿ ಸಮವನ್. ಹಾಯ್ ತನ್ವಿತಾ. ಹಾಯ್ ತನ್ವಿತಾ. ಹಾಯ್ ತನ್ವಿತಕ್ಕ. ಹಾಯ್ ತನ್ವಿತಕ್ಕ. ಯಶ್ ಪೂಜಾರಿ ಶೆಟ್ರೆ ಸೋಡ್ತಿದ ಗಮ್ಮತ್ತುಂಡೆ. ಸೋಡ್ತಿ ಕೋಡತಿ ಸೋಡ್ತಿ ಉಂಡು ಅಂತೆ ಒರಿದು ನಾನು ಚಿಕನ್ ಗಮ್ಮತ್ತುಂಡು ಚಿಕನ್ ಮಲ್ದು ನವೆ ನಮ್ಮ ಟೈಸನ್ ಸುಕ್ಕ. ಸಾರ್ಲ ಇತ್ತು ಸಾರಿ ಆನಿಂತ ಜೈಚ ನುಪ್ಪು ಸುಕ್ಕೊಡು ತಿಂತೀನಿ. ಓಕೆ ಗಾಯ್ಸ್ ಅಲ್ಲಿ ಉಂಡ ಪಾತಿರ್ರೆ ಬೇಬೆ ಕೇಳನೆ ನಾನು ಹೆಣ್ಣು ಮಲ್ಪೆ. ಸುಜ್ಜೋದ್ ಸಂಗೀತ ಬಗ ವಿಶೇಷ ಮತ ಬಗ ವಿಶೇಷ ಪುರ ಈರ್ನೇ ನಮ್ಮದಾದಿ ಪಾಪ ಸಾಕಲ್ಲ ಸೋಡ್ತಿಗೆ ಇದು ಜರ ಇರು ಬರೋಡೆ ಇರು ಬರೋಡದ ಏತ್ ಕಡಲ್ ದಾಂಟದ ಬರೋಡಿ ಇರು ಯಶ್ ಪೂಜಾರಿ ಇದಾಗೆ ಬರನೇ ಒಂದಿನ ಬೋಡು ಬಗೀರ ಇದು ಅವನ್ನ ಪರಂಗುಣ ಅಂದು ಇದಾಗೆ ನಮ್ಮ ಸಪ್ರೇಟ್ ಮಲ್ಪುಗ ಇಲ್ಲ ಬಿರೋಡು ಒಂಜಿಗೆ ಕಟ್ಟ ಮಲ್ಪುಗ ಬಕ್ಕ ಸೋಡ್ತಿ ಮಲ್ಪುಗ. ಹಲೋ ಅಣ್ಣ ಅಂಡ್ ಅಕ್ಕ ಐ ಲವ್ ಯು ಸೋ ಮಚ್. ಬಾಯ್ ಕಿಶನ್. ಬಾಯ್ ಥ್ಯಾಂಕ್ ಯು ಕಿಶನ್. ಈಗ ಮೆಗ್ದಿ ಖುಷಾಡ ಅಲ್ಲ ಬನ್ಯ ಆರೋಲು ಸಾರಿ ಎಂಕೇಂದಿಶ್ ಶ್ರೇಮ್ ಶೆಟ್ಟಿ ತಿಬರ್ಗೆ ಪೋಯರೆ ಇಜ್ಜೆ ಬ್ರೋ ಇಜ್ಜಿ ಸಿಸ್ ಹೆಂಗೆ ಹುಷಾರಿಜ್ಜಿ ಒಡೆಲ್ಲ ಪೋರೆ ಏನು ಲಾಗ್ಲ ಪಾಡ್ತಿದ್ದೆ ಅಂಚದೆ ಏನು ಸುಜ್ಜೋ ಸಂಗೀತ ಎಲ್ಲ ಪಾಡುವ ಲಾಗ್ ಎಸ್ ಎಲ್ಲ ಲಾಗ್ ಪಾಡುವೆ ಓ ಡ್ಯಾನಿ ಡೇನಿಯಲ್ ಒತ್ತಿರ್ ಡ್ಯಾನಿಯಲ್ ಹಾಯ್ ಹೇ ಬ್ರದರ್. ಮರಣ ಹೆಂಗ್ರು ಕೇನ್ ನೀರೇನೆ ಓಲ್ಲ ಮರ ಡ್ಯಾನಿ ಡೇನಿಯಲ್ ಸುದ್ದಿ ಇಜ್ಜಿಂದು ಹೇ ಬ್ರದರ್ ಲಾಂಗ್ ಟೈಮ್ ಎಸ್ ಆಫ್ಟರ್ ಅ ವೆರಿ ಲಾಂಗ್ ಟೈಮ್ ಬರ್ಚಿ ನಾನು ಉಲಾಯ್ಕುಲ್ವ ನಿಗದೆ ಪಕ್ಕ ಅಪುರ ಇಜ್ಜಲು ಆರಿಜ್ಜೇರು ಮೇರಿಜ್ಜೇರು ಅಂತ ಹಾಕೊಂಡು ಸೊ ಅದಕ್ಕೋಸ್ಕರ ಅಲ್ಲದಜಿ ಅಲ್ವತ್ತೊಂದು ಅದೇ ನಿಂಗೆ ಲೇಟ್ ಬರೋದ ಮೆಸೇಜ್ ಏರದಲ್ಲ ಪಣದಿಜ್ಜೀರ್ ಕಟ್ಟಣ ಗಾಯ್ಸ್ ಉಲ್ಲರ ಗಾಯ್ಸ್. ಸುಜ್ಜು ಸಂಗೀತ ಓಕೆ ಗಾಯ್ಸ್ ಬಾಯ್. ಇತ್ತೆ ಇತ್ತೆ ಚರ್ಚ್ಗೆ ಪೂರ ದಾದನುಂಡು ಗಾಯ್ಸ್ ಒಂದೇ ಬರ್ತು ಉಪ್ಪೊಡಿಗೆ ದಾಗ ಗೊತ್ತು ಶಂಕು. ಓಕೆ ಗಾಯ್ಸ್ ಬಾಯ್ ಇತ್ತೆ ಚರ್ಚ್ಗೆ ಪೋರೆ ಉಂಡು. ಸೊ ನೆಕ್ಸ್ಟ್ ಲೈವ್ ಸಿಕ್ಕುವೆ. ಬಾಯ್ ಶ್ರವಣ್ ಅಪೂರ್ವ ಟ್ವಿನ್ಸ್ ಅಮ್ಮ. ಓಕೆ ಸುಜ್ಜ ಸಂಗೀತ ಬಾಯ್ ಚರ್ಚ್ ಬೋದು ಎಡ್ಡೆ ಪ್ರೇಮಲ್ ಪ್ಲೇವೆ. ಶಾರದಾ ಶೆಟ್ಟಿ ಹಾಯ್ ಮೈಲ ಒಂದು ಮೋಲ್ನ ಬೇಲೆ ಐಕೆ ಲೈವ್ ಉಪ್ಪುಲಿ ಒಂತೆ ಬಿಡ್ತು ಬನ್ನಿ. ಇದು ಜನ ಆಲ್ರೆಡಿ ಕಮ್ಮಿ ಆಗಿದೆ ಮಲ್ಲೆಜ್ಜಿ ಗಾಯ್ಸ್ ಎಲ್ಲ ಸಂಡೇ ಬರ್ಪೆ ಲೈವ್ಗೆ ಅದ ಸಿಕ್ಕ ಮಾತಿರ್ಲ ಪಕ್ಕ ಪಾತಿರ್ಗ ಎಲ್ಲ ಪಾತಿರ್ಗ. ಸೊ ಎಲ್ಲ ಏನೇನ ಜಾಬ್ದ ಬಗ್ಗೆ ಎಲ್ಲ ಲಾಕ್ ಮಾಡುವೆ ಮಾತಿರ್ಲ ತೂಲಿ ಸುಜೀವ್ ಸಂಗೀತ ಓಕೆ ಮಿಸ್ ಮಲ್ಪಡಿಸಿ ಎಲ್ಲ ಲಾಕ್ ಮಾಡುವೆ ಅವೇ ಬಗ ಬಾಂಡದ ಎಲ್ಲ ವಾರ ಶನಿವಾರ ನಾನು ಎಲ್ಲಂಜಿಗೆ ಕೂಡ ಲೈವ್ ಬರ್ಪೇನು. ಸೊ ಸಂಡೇ 5 ಗಂಟೆಗೆ ಲೈವ್
5:30 ಬರ್ಪಾವೆ 5 ಗಂಟೆ ಬಾರಿ ಬೇಗ ಹಾಕೊಂಡು ಸೊ ಅಂಚ 5:30ಗೆ ಸಂಡೇ ಹಿಂಗೆ ಬರ್ಪ ಲೈವ್ ಮಾತಿರ್ಲ ಬಲೆ ಸಿಕ್ಕ ಆನೆ ಮಸ್ತ್ ಮಾತಿರ್ಗ ಇಜ್ಜಿ 5 ಗಂಟೆ ಜೋಕುಲು ಜಪ್ಪು ಅವು ಲಕ್ನ ಲೇಟ್ ಆಗ ಓಕೆ ಗಾಯ್ಸ್ ಬೈ ಬೈ ಟಾಟಾ ಸಿಯಾ ಟೇಕ್ ಕೇರ್ ಸಿಕ್ಕ ನಮ್ಮ ನೆಕ್ಸ್ಟ್ ಲೈವ್ ಅಪರ ಬಾಯ್ ಬನ್ ಬಾಯ್ ಬಾಯ್ ಗಾಯ್ಸ್ ಎಲ್ಲರೂ ಸಿಕ್ಕ ನಮ್ಮ ಬಾಯ್ ಬನ್ನಿ ಅಮ್ಮ Bye guys. ಅಮ್ಮ ರೆಡ್ ಗಾಯ್ಟ್ಲ ಬಾಯ್ ಗಾಯ್ಸ್ ಓಕೆ ಗಾಯ್ಸ್ ಬೈ ಬೈ ಸಿಕ್ಕ